ಬನ್ನಿ ಬನ್ನಿ ಜನರೇ ಮಾತಾಡೋಣ. ತುಳು ಆತ ಹಾಂ, ಕನ್ನಡ ಬಲೆ ಬಲೆ ಜನರೇ ಪಾತಿರುಗ. ಬಲೆ ಬಲೆ ಜನರೇ. ಬನ್ನಿ ಜನಗಳೇ. ಚೀರು ಇಚ್ಚಿರತ್ತ ನಮ್ಮ ಮನೆ ಪಾತ್ರೆ ಆಗ್ಲಿ ಇರ್ಲತ್ತೆ ಬೈದು ಚೀರು ಆಯ್ನತ್ ಬೇಗ ಜಾಯಿನ್ ಅಲ್ಲಿ ಒಲಿತಾರ್ನಲ್ಲ ಬಲೆ ಬಲೆ ವೇದಿಕೆ ಬಲೆ. ಕೈ ಕಟ್ಟು ಮಲ್ಪರ ಹಾಯ್ ಗೈಸ್, ಯಾರಿದ್ದೀರಾ? ಕಮೆಂಟ್ ಹಾಕಿ, ಒಂದು ಲೈಕ್ ಕೊಡಿದ್ರೆ ಒಂದು ಲೈಕ್ ಕೊಡಿ. ಏರುಲ್ಲರ್ ಗೈಸ್, ಅಕ್ಲ ಲೆಫ್ಟರ್ ಗೈಸ್. ಮಸ್ತ್ ಇನ್ನದಕ್ಕೆ ಲೈವ್ ಮಲ್ಪಂದೆ ಜನಗಳು ಇಚ್ಚಿರದ. ಹೈಡ್ ಏರುಲ್ಲಾರು ಬರ್ಪೇರು ಹೈಡ್ ಪೋಪೇರು ಇಡಲ್ಲೇರು ಕಮೆಂಟ್ ಮಲ್ಪಜೇರು ಏರುಲ್ಲ ಅಂದು ಪೊಂಜಿರಪ್ಪ ಒಂಜಿ ರಡ್ಡು ಕಮೆಂಟ್ ಬರಲಿ ಗೈಸ್. ಅಂಚನೆ ಲೈಕ್ ಕೊರಿದ್ರೆ ಲೈಕ್ ಕೊರಲಿ. ನಾನು ಮೂಲರ ನಿದ್ರೆ ಯಾವುದನ್ನು ಕಾರಣ ಪೂರ್ಣಿ ಮಂಚ ನಾನು ಸೇರಲ್ಲ ಜಾತ ಕಮೆಂಟ್ ಅನ್ಕೋ ಓಕೆ ಚೇಸಿ ಕಡೆಗೆ ತಿರುಗಿ ಎರಡು ಮಂದಿ ಇದ್ದೀರಾ, ಒಂದು ಕಮೆಂಟ್ ಹಾಕಿ, ಲೈಕ್ ಕೊಡೋದು ಲೈಕ್ ಕೊಡಿ. ಬಲೆ ಸಪೋರ್ಟ್ ಮಲ್ಪಲಿಂಗ್ಲಿಗ್ ಆಗ ಸಪೋರ್ಟ್ ಮಲ್ಪುಜಿರಲ್ಲ ಅಲ್ಲ ಪಿರಾಡೆ ಉಳ್ಳೇರ 2 ಜನಲ. ರಕ್ಷಿತಕ್ಕ ಬತ್ತೀರ ಹಾಯ್ ಪನಂದ್ರ ರಕ್ಷಿತಕ್ಕ ಫಸ್ಟ್ ಮುರನ್ ಲಾರೆ ಫಸ್ಟ್ ಇನ್ನಿಲ್ಲಾರೆ ಫಸ್ಟ್ ರಕ್ಷಿತಕ್ಕ ಫಸ್ಟ್ ಬತ್ತೀರ 2 ದಿನ ಫಸ್ಟ್ ಇನ್ನಿಲ್ಲ ಯಾನೆ ಬತ್ತೀನಿ ಫಸ್ಟ್ ಪನಂದಲ್ಲ ರಂದ ನೀರೇ ಬತ್ತೀನಿ ಫಸ್ಟ್. ಥ್ಯಾಂಕ್ ಯು ರಕ್ಷಿತಕ್ಕ ಫಸ್ಟ್ ಬತ್ತೀನಿ ಕವಿ
ಎಂಚಲ್ಲರು ಅನಸಾಂಡ ರಕ್ಷಿತಕ್ಕನ ಚಿಕ್ಕಮ್ಮ ದೂರ ಓದ್ತೇರು ತಲ್ಪೇರಾರು ರಕ್ಷಿತಕ್ಕ ಎಂಚಲ್ಲರು ಅನಸಾಂಡ ದಾದಾ ಸ್ಪೆಷಲಿನಿ ಫಾಸ್ಟ್ ಬತ್ತೀನಿ ರಕ್ಷಿತಕ್ಕ ಅಂಜಿ ಲೈಕ್ ಕೊರ್ಲೆ ರಕ್ಷಿತಕ್ಕನ ವನಸಾಂಡೆ ಎಂಚ ಉಳ್ಳರು ಲೈಕ್ ಕೊರ್ಜಾರ್ ನೊಂಜಿ ಲೈಕ್ ಕೊರ್ಲೆ ಗಿರನ ಚಿಕ್ಕಮ್ಮ ದೂರ ಪೋತೀರು ಲೈಕ್ ಕೊರಿಯಾರೆ ಆರು ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಎಂಗ್ಲ ಕಡೆಯದು ಬರ್ಸ ಒಂಡೆ ರಕ್ಷಿತಕ್ಕ ಇರನ ಊರುಡು ಏರುಲ್ಲರ್ ಗೈಸ್ ಕಮೆಂಟ್ ಮಾಡ್ಲಿ ಕಿಶೋರ್ ಅನ್ನೇ ಬತ್ತೇರು ಭವ್ಯ ಅಕ್ಕ ನಮಸ್ಕಾರ ಪನೊಂದುಲ್ಲೇರು ಓ ನಮಸ್ತೆ ನಮಸ್ತೆ ನಮಸ್ಕಾರ ಅಪನ್ ಲೈಕ್ ಕೊರ್ಜಾರ್ ಒಂಜಿ ಲೈಕ್ ಕೊರ್ಲಿ ಲೈಕ್ ಡನ್ ಪಂಡೆ ರಕ್ಷಿತಕ್ಕ ಥ್ಯಾಂಕ್ ಯು ಸುಗಂಧಿ ನೈನೇಶ್ ಅಮೂಲ್ ಒಂಚೂರು ಕಮೆಂಟ್ ಬತ್ತೈತಿಚ್ಚಿ ರಕ್ಷಿತಕ್ಕ ಕೋಡೆದಾನೆ ಲೈವ್ ಬೈಜಾರು ಜನ ಅಂತ ಆರಂಪದಾರ ದೀಪಕನ್ನೆ ದೀಪಕನ್ನ ಲೈಕ್ ಕೊರ್ಲೇವೆ ದೀಪಕನ್ನ ಅಂಜಿ ಲೈಕ್ ಕೊರ್ಲೆ ವನ ಸಾಂಡಿ ಕಜಿಪು ಮೀನ್ ಪನಂದುಲೆ ರಕ್ಷಿತಕ್ಕ ಮೀನೆ ಚಿಕ್ಕಮ್ಮ ಉಲ್ಲೇರು ಮೂಲೆ ಓ ನಿಗ್ಲು ಒಟ್ಟಿಗೆ ಉಲ್ಲಾರ ಲೈಕ್ ಡನ್ ಥ್ಯಾಂಕ್ ಯು ರಕ್ಷಿತಕ್ಕ ಕಿಶೋರ್ ಅನ್ನೆ ಭವ್ಯ ಅಕ್ಕ ನಮಸ್ಕಾರ ಬಂಡೇರು ಕಿಶೋರ್ ಅನ್ನಂಜಿ ಲೈಕ್ ಕೊರ್ಲೆ ನಯನೇಶ್ ಅನ್ನಂಜಿ ಲೈಕ್ ಕೊರ್ಲೆ ಲೈಕ್ ಕೊಂಚ ಬರ್ಸೈನಿ ಇಜ್ಜಿ ಪನಂದುಲೆ ರಕ್ಷಿತಕ್ಕ ಕಿಶೋರ್ ಅನ್ನೆ ರಚ್ಚು ಅಕ್ಕ ಪನಂದುಲ್ಲೇರು ಅಂದಂದ್ರೆ ರಚ್ಚು ಅಕ್ಕ ಬತ್ತೇರು ಇತ್ತೆ ಬನ್ನಗನೆ ಲೈಕ್ ಕೊರ್ದು ಬರ್ಪು ನೀ ಪನಂದುಲೇರು ಕಿಶೋರ್ ಅನ್ನೆ ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಒಂಜಿ ಒಜ್ಜಿ ಮುಲು ಅವಳ ನೆಟ್ವರ್ಕ್ ಪ್ರಾಬ್ಲಮ್ ಇತ್ತು ನಾನು ಚಾಪುಂಡು ಇಜ್ಜೆ ಜನ ಬತ್ತನತ್ ಲೈಕ್ ಮುಲು ಬೂರನೆ ಮುರುಜಿ ಒಂಜಿ 30 ಜನ ಬತ್ತಿರ್ನ ಬಂಗು ಕೊಂಚ ಪತ್ತಿರುವ ಲೈಕ್ ಇಪ್ಪುನು ರೋರ ಇಜ್ಜನ 11 ಅಂಚಿನ ಬಂಡ 11 ಕೆಲವು ಲೈಕ್ ಕೊರ್ಪೆರಿದ್ದಲ್ಲ ಶುಭಕ್ಕ ಬತ್ತೇರು ಹಲೋ ಬ್ರದರ್ ಪನಂದುಲು ಹಲೋ ಹಲೋ ಶುಭಕ್ಕ ಎಂಚಲ್ಲ ರಣಸಾಣ ಶುಭಕ್ಕನ ಶುಭಕ್ಕ ಒಂಜಿ ಲೈಕ್ ಕೊರ್ಲೇವಿ ಲೈಕ್ ನೆಟ್ವರ್ಕ್ ಪ್ರಾಬ್ಲಮ್ ಲೈಕ್ ಬರ್ಪುಜಿ ಎನ್ನೈಟ್ ರೆಡ್ ಲೈಕ್ ತೋಜಾ ಉಂಡು ಅಂದಂದಿಯ ಮೂಲು ಒಂಜೆ ತೋಜಾ ಉಂಡು ಒಂಜಿ ಲೈಕ್ ತೋಜುಂದುಂಡು ನೆಟ್ವರ್ಕ್ ದಾದನ ಅಪ್ಪುಡು 14 ಜನ ಬತ್ತೇರ್ನ ನೈಟ್ ಒಂಜಿ ಐನ ಜನ ಐಡುಲ್ಲೇರು ಲೈಕ್ ರಡ್ಡ್ ಆಂಡ್ ಇತ್ತೆ ರಡ್ಡ್ ತೋಜಪ್ಪ ಉಂಡು ರಕ್ಷಿತಕ್ಕ ಪನಂದುಲ್ಲೇರು ಎನ್ನೈಟ್ ರಡ್ಡ್ ಲೈಕ್ ಕೊರ್ತೇರು ಪಂದ್ ತೋಜಪ್ಪ ಉಂಡು ಇತ್ತೆ ರಡ್ಡ್ ಉಂಡು ಇತ್ತೆ ರಡ್ಡ್ ಬತ್ತುಂಡು ಇತ್ತೆ ರಡ್ಡ್ ಬತ್ತುಂಡು ಶುಭಕ್ಕ ಒಂಜಿ ಲೈಕ್ ಕೊರ್ಲಿ ಶುಭಕ್ಕ ಹಾಯ್ ಹಾಯ್ ಶುಭಕ್ಕ ಹಾಯ್ ನೈನೇಶ್ ಬ್ರದರ್ ಫಸ್ಟ್ ಟೈಮ್ ಮತ್ ಮರ ದೀಪಕನ್ನೆ ಬರ್ಪುನು ನಾನು ಪಪ್ಪನ ಮೊಬೈಲ್ ಹೆಂಗ್ ಗೊತ್ತುಂಡತ್ತ ವನ ಸಾತುಜಿ ಪನಂದುಲ್ಲ ಶುಭಕ್ಕ ವನ ಸಾತುಜೇರ್ನಾ ಅದ ಸ್ಪೆಷಲ್ ಸ್ಪೆಷಲ್ ದೀಪಕನ್ನತಿ ನೈನೇಶ್ ಇತ್ತೆ ಮೂಜಿ ಲೈಕ್ ತೋಜಪ್ಪ ಉಂಡು ಇಜ್ಜಿ ಇತ್ತೆ ರಡ್ಡೆ ಮೂಲ್ ರಡ್ಡೆ ಇಪ್ಪುನು ರಕ್ಷಿತಕ್ಕ ಒಂಜಿ ಎರಕೊಂಡೋಗ್ತೀರಿ ಮೂಲು ರಡ್ಡೆ ಬರ್ಪುಂಡು ಏನ ಗೊತ್ತುಜ್ಜಿ ಬರ್ಪುಂಡು ಲೈಕ್ ಕೊರಿಯ ಪನಂದುಲ್ಲೇರು ಶುಭಕ್ಕ ಅಲ್ಲ ಶುಭಕ್ಕ ಥ್ಯಾಂಕ್ ಯು ಅವೇ ಶುಭಕ್ಕ ದಾದಾ ಸ್ಪೆಷಲ್ ರಕ್ಷಿತಕ್ಕ ದಾದಾ ಮೀನಿನಿ ಕಿಶೋರನ್ನ ಅನಸಾಂಡೆ ದಾದಾ ಸ್ಪೆಷಲ್ ಕಿಶೋರನ್ನಗ್ ನೈನೇಶ್ ಬ್ರದರ್ ಅನಸಾಂಡ ದಾದಾ ಸ್ಪೆಷಲ್ ದೀಪಕನ್ನ ಕಿಶೋರನ್ನ ಜೋಕುಲ್ ದಾದಾ ಅಲ್ಪೇರಿ 4 ಜನ ಐಡುಲ್ಲೇರು ಬೇಗ ಬೇಗ ಪಾತಿರ್ಲಿ
ಅಕ್ಲು ಪಾತೆರು ಜೇರಿ ಅಂದಿ ನಮ್ಮಟ ಕೋಪನ ಅಂದು ನಮಿತ್ ಬರೊಂದಿಜ್ಜತ ಲೈವ್ಗು ಬೂತಾಯಿ ಬೂತಾಯಿಗೆ ರಕ್ಷಿತ ಅಕ್ಕ ಓ ಸೂಪರ್ ಇರ್ ಬೂತಾಯಿ ತಿನ್ಪಾರ ಇರ್ ಮೀನ್ ತಿನ್ಪಾರ ಮಾರ್ರೆ ಶೆಕ್ ಎಂಕ್ ಮೀನ್ ತೂಂಡ ಆಪುಜಿ ಮೀನ್ದಾಯ್ ತೂಪುನು ತೂ ಅಂದಿನೋಡು ಫಿಶ್ ಶಾರುಗೆ ಶುಭಕ್ಕಾಗ್ಲ ಫಿಶ್ ಶಾರುಗೆ ಅರೆಗ್ಲ ಮೀನ್ ಸಾರುಗೆ ಶುಭಕ್ಕಲ ಮೀನ್ ತಿನ್ಪಾರ ಮಾರ್ರೆ ನಿಕುಲು ಪೂರ ಮೀನ್ ತಿನ್ಪುನಕ್ಲೆನ ಅಂದ್ ನಮ್ಮಡೆ ಮೀನ್ ಇಜ್ಜಿ ಮೂಲು ಕಟ್ಕೊಂಡ್ ಎಂಕುಲು ಮೀನೇ ತಿಂತುಜಿ ಮಾರ್ರೆ ಯಾನ್ ಮೀನೇ ತಿಂತುಜಿ ಮೀನ್ ಪಂಡ ಆಪುನೆ ಇಜ್ಜಿ ಇಜ್ಜತ ಜಿನಾತು ಮೀನ್ ಸತ್ಯನೆಗೆ ಮೀನ್ ತಿನ್ಪಾರ ನಾಲ್ ಜನ ಐಡುಡುಲ್ಲೆರ್ ಪಾತೆರ್ಲೆ ಅಯ್ಯೋ ಮೊರಾಣಿ ಪನ್ನೆ ಆತ ತಿನ್ಪೆ ಪಂಡದು ಮುರಾಣಿ ಅಂದೆ ಇನಿ ಇಜ್ಜಿ ಅಂಚ ತಿಂತುಜಿ ಬನ್ನಿ ರಕ್ಷಿತಕ್ಕ ಮುರಾಣಿ ಇತ್ತು ಅಂಚ ತಿಂತ ಇನಿ ಇಜ್ಜಾತೆ ಒಲ್ತು ತಿನ್ಪುನು ಈರ್ ದಾಯೆ ಮೀನನ್ ತಿನ್ಪುನ ಪನಂದುಲೆ ರಕ್ಷಿತಕ್ಕ ಅವೇ ಇನಿ ಇಜ್ಜಾತೆ ಅಂಚ ತಿಂತಿಜ್ಜಿ ಅಂಚ ಇಜ್ಜಾತ ತಿಂತಿಜಿ ದಾದ ಅಲ್ಪುನು ಜಿಬೇದಕ್ಕ ಬತ್ತೇರಿ ಹಾಯ್ ಅಕ್ಕ ಅನ್ನ ಪನಂದುಲೆ ಹಾಯ್ ಜಿಬೇದಕ್ಕ ಎಂಚಲ್ಲಾರು ಜಿಬೇದಕ್ಕ ಬಾರಿ ಅಪೂರ್ಪ ಆತಾರ ಜಿಬೇದಕ್ಕ ಎತ್ತೆ ದಾನೆ ಜಿಬೇದಕ್ಕ ದೂರ ಹೋತಾರ ಫಾರಿನ್ ಹೋತಾರ ಇರು ದಾದ ಜಿಬೇದಕ್ಕನ ಸುದ್ದಿ ಇಜ್ಜಿ ಕೆಲವು ದಿನ ಉಂಟು ಜಿಬೇದಕ್ಕ ಬರಂದೆ ಇಜ್ಜಿ ಯಾರು ಬರಂದೆ ಸುಮಾರು ಸಮಯ ಉಂಟು ಎಂಕುಲ ಸರಿ ಕಟ್ಟಿ ಇತ್ತುಜಾ ಒಂಜಿ ದಿನ ಎತ್ತುನ ಒಂಜಿ ದಿನ ಇಜ್ಜಿ ಪೂರ ಎಂಕ್ಲೇನ ಪೂರ ಮದತ್ ಬಿಡ್ತಾರಿತ್ತೆ ಮಸ್ತ್ ಜನ ಇರ್ತಿರ್ತೆ ಒಡೆ ಪೋತಿರೋದು ಗೊತ್ತುಜ್ಜಿ ಜಿಬೇದಕ್ಕ ಒಂಜಿ ಲೈಕ್ ಕೊರ್ಜರ್ ನಂಜಿ ಲೈಕ್ ಕೊರ್ಲಕ್ಕ ಎಂಚಲ್ಲ ರೊಣಸಣ್ಣ ದಾದ ಸ್ಪೆಷಲ್ ತೂಪುನ ಪನ್ನಿ ಇರ್ ತೂಪುನ ಪನ್ಯ ಮೀನ್ ತೂಪುನ ಯಾನ್ ಮೀನ್ ತಿನ್ಪುಜಿ ಪನ್ನಿ ಇರ್ ಕಮೆಂಟ್ ಪಾಡ್ದು ನಂಚಾತಿ ಅಯ್ಯೋ ಈರ್ ಮುರಾಣಿ ತಿನ್ಪೆ ಪಂಡಾರು ಈರ್ ದಾಯೆ ಮೀನ್ ತೂಪುನ ಪಂಡಾರಿನ್ ಯಾ ಮೀನ್ ತೂಪುಜಿ ತಿನ್ಪುನ ಮಾತ್ರ ತೂಪೆ ತೂದೆ ತಿನ್ಪುನಿ ತೂ ಒಂದಿನ ಮುಳ್ಳಿಕೊಂದೊಂಡೇರು ಕೊಡೆದಾನೆ ಬತ್ತಿಜಾರ್ಲ ಇವುಗು ಬಾಲೆಗ್ ಹುಷಾರಿತ್ತೇಜಿ ಬಾಲೆಗ್ ಹುಷಾರಿತ್ತುಜಿ ಅಂಚ ಬತ್ತಿಜ ಕೊಡೆ ಇಲ್ಲಾಡಿ ಇತ್ತುಜಿ ಎಂಕುಲು ಎಕಡ್ ಪಂಡೆ ರಕ್ಷಿತ ಕಿರೇಕ್ ಏಂಜಿ ಅಂದತೆ ಕೋಡೆ ಅಂಚ ಲೈವ್ ಮಲ್ತಿಜ ಚಂದ್ರಾವತಿ ಅಕ್ಕ ಬತ್ತೀರ ನಮಸ್ತೆ ಅನ್ನವನ್ನಂದ್ರೆ ನಮಸ್ತೆ ನಮಸ್ತೆ ಚಂದ್ರಾವತಿ ಅಕ್ಕ ಅವನಸಾಂಡ ಎಂಚಲ್ಲಾರು ದಾದಾ ಸ್ಪೆಷಲ್ ಉಂಡು ಚಂದ್ರಾವತಿ ಅಕ್ಕ ಎಂಚಲ್ಲರಿ ಜಿಬೇದಕ್ಕ ನೆಟ್ವರ್ಕ್ ಇಪ್ಪುಜಿ ಟ್ರೈ ಮಲ್ತೆ ಇತ್ತೆ ನೆಟ್ವರ್ಕ್ ಇಪ್ಪುಜಿ ಎಂಕ್ಲೆಲ ನೆಟ್ವರ್ಕ್ ಇಪ್ಪುಜಿ ಮಾರೆ ಒರವರ ಇಪ್ಪುಂಡು ಒರವರ ಇಪ್ಪುಜಿ ಇರೆ ನೆಟ್ವರ್ಕ್ ಇಪ್ಪುಜ ಈರ್ನವರುಡು ಭಯಂಕರ ನೆಟ್ವರ್ಕ್ ಉಂಡತೆ ಜಿಬೇದಕ್ಕ ಈರ್ನ ಊರುಡು ನೆಟ್ ಓಪನ್ ಮಲ್ಪಂದನೆ ನೆಟ್ವರ್ಕ್ ತಿಕ್ಕುಂಡು ಇರಿಜ್ಜಿ ಅನ್ಪಾರು ಚಂದ್ರಾವತಿ ಅಕ್ಕ ಲೈಕ್ ಡನ್ನು ಬಂಡೇರು ಮುಲ್ಲ ಆನ್ ಲೈಕ್ ತೋಜಾಪುಂಡು ರಕ್ಷಿತಕ್ಕ ಸಮ್ಮತ್ ಹೆಲ್ಪ್ಲೆ ಜಿಬೇದಕ್ಕ ವನಸ ಆಂಡ್ ಕಜಿಪು ಬಂಗುಡೆಗೆ ಜಿಬೇದಕ್ಕ ಸೂಪರ್ ಸೂಪರ್ ಇನ್ನು ಶುಕ್ರವಾರ ಅದು ಪೂರ ಮೀನೇ ಮಾರ್ರೆ ಎಂಚಿನ ಕತೆ ಗೊತ್ತು ಜಿಬೇದಕ್ಕಾಗಲ ಮೀನ್ಗೆ ರಕ್ಷಿತಕ್ಕಾಗಲ ಮೀನ್ಗೆ ಮುಖೇರಿಗೆ ಕೊಂಜೇರ ಬಂಡೇರು ಮೀನ್ ತೂವಂದೆ ತಿಂದುಂಡ ಮುಳ್ಳು ಕಂತು ಕೂಲಿಗಂತು ನಮ್ಮಲ್ಲೆಜ್ಜಿ ಕೂಲಿಗೆ ಅಟ್ಟಿಂಡು ಕೆಕ್ಕಿಲ್ಲ ಸಿಕ್ಕೊಂಡು ಅಂದು ಪೋಡಿಗೆ ಅಪ್ಪಂಡತ್ತೆ ಚಂದ್ರಾವತಿ ಅಕ್ಕ ಬಾಲೆ ಎಂಚ ಉಳ್ಳೇರಿಗೆ ಬಾಲೆ ಹುಷಾರುಲ್ಲೇನಿ ಹುಷಾರುಲ್ಲೆ ಬಾಲೆ ಹುಷಾರ ಆಂಡೆ ಹುಷಾರ ಆಂಡು ಜಿಬೇದಕ್ಕ ಆಂಡು ಹುಷಾರ ಆತಿ ಹುಷಾರುಲ್ಲೆ ಕಿಶೋರನ್ನೇ ಪೋಯರ ಅಂದು ಬೊಕ್ಕ ನೈನೇಶ್ ಬ್ರದರ್ಲ ಪೋಯರ ಅಂದು ಅವ್ರು ಬಿಸಿ ಇಲ್ಲರ ಅಂದು ಎಂಕ್ ತರಕಾರಿಗೆ ಇರೆ ತರಕಾರಿ ಇರೆ ಗಂಡ ಶುಕ್ರವಾರ ಏನಿ ಅತೆ ಚಂದ್ರಾವತಿ ಅಕ್ಕ ರಕ್ಷಿತಕ್ಕನ ಇಲ್ಲಾಡ್ದು ಒಂಜಿ ಭೂತಾಯಿ ಕೊನೊಲೆ ಒಂಜಿ ನಾಲಾಯಿನ್ ರಕ್ಷಿತಕ್ಕನ ಇಲ್ಲಾಡು ಭೂತಾಯಿ ಎಂಡಿಗೆ ಚಂದ್ರಾವತಿ ಅಕ್ಕ ಬಿಸಲನೆ ಕೊನೊಲೇರು ಪೋಡಿ ಅರ್ಚಿದಾಲ ಯಾನ್ ಪಂಡೆ ಮಲ್ಲೆ ಅವೇ ಮಂಡೆ ಚಾನಲ್ ಪೊಡ್ಚಿ ತರಕಾರಿದ ಬಿಸಲೆ ರಕ್ಷಿತಕ್ಕನ ಇಲ್ಲಾಡ್ದು ಇಲ್ಲೆ ಮೀನ್ದ ಬಿಸಲೆ ಈರ್ನ ಇಲ್ಲಾಡು ಕೊನೊಲ್ಲೆ ಎಂಚ ಐಡಿಯಾ ಅವೇ ಚಂದ್ರಾವತಿ ಅಕ್ಕ
ತರಕಾರಿದ ಬಿಸಾಲೇನು ಇರ್ಕೊನೋದು ರಕ್ಷಿತಕ್ಕನ ಇಲ್ಲ ಆಡ್ದಿಲ್ಲಿ ಅಲ್ತ ಮೀನ್ದ ಬಿಸಾಲೇನು ಈರ್ನ ಇಲ್ಲ ಆಡ್ಕೊನಲ್ಲಿ ಕರೆಂಟ್ ಎಕ್ಕದು ಒಪ್ನಿದ್ದೆ ಎನ್ನ ಐಡಿಯಾ ತುಲೆ ಇರೇ ಗಟ್ಟಿ ಉನಾಸ ಮಲ್ಪೊಲಿ ಎನ್ನ ಐಡಿಯಾ ಕೇಂಡಾರ್ಡೇರು ಇಂಚ ಪೂರ ಐಡಿಯಾ ಏರ್ ಪಂಡ್ ಕೊರ್ವೆರ್ ಇರೆಗ್ ಅತ್ತಿ ಕರೆಂಟ್ ಇಪ್ಪು ಗೊತ್ತಾ ಜಾರೆ ಕೊನೆ ಇನ್ನೆಂದು ಇಜ್ಜಿಯ ಬೊಕ್ಕಯ ಆಗ ಜೆತ್ತಿ ಬೊಕ್ಕ ಜೆತ್ತಿ ಬೊಕ್ಕ ಪೂರ ತಿಂದು ಮುಗ್ಗಿಜ್ಜಿ ಒಡೆ ಮುಗ್ಗಿನು ಇಪ್ಪು ಜಲ್ಲೆಗ್ ಅಕುಲು ಪೋಯೆರ್ಯ ಮೀನು ಬಾರಿ ಪಿರಿಯತ್ತೆ ಐಕೆ ಬನ್ನಿ ಇದು ದಾಂಚಿ ಉರಿನ ಅತ್ ಮೀನು ಉರಿಂಡ ತಾನೆ ₹100 ನಾಳೆ ಕೊರ್ಪುಂಡು ಬಂಗುಡೆ ಅಂಡ ಅಕುಲಾಂಚಿ ಹಗ್ಗ ಉಂಡು ಅಂದಿತ್ತೆ ಮಾತು ಕೊಡ್ಲ ಅಗ್ಗದ್ದಿ ಪಿರಿಯ ಆರು ಪೋಯೆರ್ ಅಂದ್ ಮಾರ್ರೆ ರಡ್ಡ್ ಜನ ಉಲ್ಲೇರು ಒಂಜಿ ಏರ್ಲೆಜ್ಜಿ ತರಕಾರಿದಾರ್ಲ ಪೋಯೆರ್ ಮೀನ್ದಾರ್ಲ ಪೋಯೆರ್ ಕೆಬಿ ಕೊರೊಂದು ಉಲ್ಲೆ ನಿಕುಲು ಪಾತೆರ್ ನವ್ವೆ ಅನ್ ಪನ್ನಿ ಬಿಸಾಲೆ ಕೊನೊಲೆ ಚಂದ್ರಾವತಿ ಅಕ್ಕನ ತರಕಾರಿದ ಬಿಸಾಲೆನ್ ರಕ್ಷಿತಕ್ಕನ ಇಲ್ಲಾಡ್ದಿಲ್ಲೆ ರಕ್ಷಿತಕ್ಕನ ಅಲ್ತ ಮೀನ್ದ ಬಿಸಾಲೆನ್ ಚಂದ್ರಾವತಿ ಅಕ್ಕನ ಇಲ್ಲಾಡ್ ಕೊನಲೆ ಪನ್ನಿ ಅನ್ ಯಾನ್ ಉಲ್ಲೆ ಪನೊಂದುಲ್ಲೆರ್ ರಕ್ಷಿತಕ್ಕ ಚಂದ್ರಾವತಿ ಅಕ್ಕ ಉಲ್ಲ ಪನೊಂದುಲ್ಲೆರ್ ಕೆಬಿ ಕೊರೊಂದು ಉಲ್ಲ ನಿಕುಲು ಪಾತೆರ್ ನನ್ ಈರ್ಲ ಪಾತೆರ್ಲೆ ನಿಕುಲ್ನ ಪಾತೆರ್ಲೆ ಕೆಬಿ ದಾಯೆ ಕೊರ್ಪರ್ ಕೆಬಿ ಕಟ್ ಮಲ್ಪೆ ಕೆಬಿ ಬೇನವು ಕೆಬಿ ಕೊರೊಡ್ಜಿ ಕೆಬಿ ಕಟ್ ಮಲ್ಪೆದುಲೆ ರಕ್ಷಿತಕ್ಕ ಅಯ್ಯೋ ಪಾತೆರ್ಲೆ ಕೆಬಿ ಕೊರೊಡ ಕಟ್ ಮಲ್ಪೆ ಚಂದ್ರಾವತಿ ಅಕ್ಕ ನೆಟ್ವರ್ಕ್ ತಿಕ್ಕುಜಿ ಮುರಾಣಿ ನಿಗ್ಲೆಡ ಕೇಂಡೆ ನೆಟ್ವರ್ಕ್ ಕೊರ್ಲೆ ಅಂದ್ ಎಗ್ಲಗೆ ಇಜ್ಜಿ ತೆಕ್ಲೆಗ್ಲ ನೆಟ್ವರ್ಕ್ ಇಪ್ಪುಜಿ ಇರೆಗೊಂದಿನ ಕೊರ್ಕ ನೆಟ್ವರ್ಕ್ ಅವೇ ಗೋಣಿದ ಬರ್ದಿ ಇರೆಗೊಂಜಿ ಪಾರ್ಸೆಲ್ ಮಲ್ಪುಗ ಮಾರ್ರೆ ಊರು ಬಾರಿ ದೂರ ಉಂಡು ಎಜಿಂಡ ಐನ ಅಲ್ಪುನಿತ್ತ ನೆಟ್ವರ್ಕ್ ಸಮಸ್ಯೆ ಅದೇ ಅವು ಎಂಚ ಕೆಬಿ ಕಟ್ ಮಲ್ಪುನಿ ಕೆಬಿ ಕೊರಿಯಲ್ಡ ಕಟ್ ಮಲ್ಪೆ ಬನ್ನಿ ರಕ್ಷಿತಕ್ಕ ಕೆಬಿ ಕೊರಿಯಲ್ಡ ಕಟ್ಟೆ ಅಲ್ಪುನು ಲೈವ್ ಡಿಪ್ನ ಕೆಬಿ ಎಂಚ ಕಟ್ ಆರೆಗ್ ತೋಜುಜದ ಅಂಚ ಐಪನ್ಯ ಎಂಕ್ ತೋಜುಂಡು ಈರೇನು ಬಲ್ಮೆ ಅನ್ಪರ ಈರ ಅವ್ಲು ಇಪ್ಪುನಿ ಎಂಕುಲು ಮೂಲು ಇಪ್ಪುನತೆ ಎಂಕ ಕೆಬಿ ಕೊರ್ನ ಕೆಬಿ ತೋಜುಂಡು ಯಾ ಮುಲ್ತೆ ಕಟ್ ಮಲ್ಪೆ ಅದುಲೆ ಅಯ್ಯೋ ನೀರ್ ಕೆಬಿ ಕೊರ್ಪರತ್ತ ಅಯ್ಯೋ ದೇವ ನಂಗೆ ತಿಳ್ತಿರ್ತೆ ಬಂಜುವೆ ನಾವು ಮಾರ್ರೆ ಆಲು ಕೊರುವೋಲು ಆಂಡ ಎಂಕುಲು ತಿನ್ಪುಜ ಪನಂದುಲ್ಲೆರ್ ಚಂದ್ರಾವತಿಯಕ್ಕ ಇನ್ನು ತಿನ್ಪುಜಾರ ಮೀನ್ ತಿನ್ಪುಜಾರ ಶುಕ್ರವಾರ ಅಂಚಾದ 12 ಗಂಟೆ ಹಿಡಿದು ಬೊಕ್ಕ ಬಿಸಾಲೆ ಕೊನಲ್ಲೆ ಬೊಕ್ಕ ತಿನ್ನೊಲ್ಲಿ ಅತ್ತ ಅಕ್ಲ ಗೆತ್ತಿಪ್ಪರ ಅಕ್ಲ ನಿದ್ರೆ ಒಂದಿತ್ತು ಕೆಬಿ ಕೊರಂಡ ಆತೆ ಕೆಬಿ ಕಟ್ ಮಲ್ಪುನ ಅಂದೀರ್ ಪನ್ಯತ್ತ ಕೆಬಿ ಕೊರಿಯನ್ ಕೆಬಿ ಕೊರೊಂದುಲ್ಲೆ ಅಂದ್ ಇಜ್ಜಿ ಪನೊಂದುಲ್ಲೆರ್ ತಿನ್ಪುಜೆರ್ಗೆ ಈರ್ ಪನ್ಯತ್ತ ಕೆಬಿ ಕೊರೊಂದಿತ್ತ ನಿಕುಲು ಪಾತೆರ್ ನಂದ್ ಕೆಬಿ ಕೊರ್ಪುಜಾರ ಅಂಚನೆ ಕೆಬಿ ಕೊರಿಂಡ್ ಇರ್ನ ಐಕೆ ಕೆಬಿ ಕೊರೊಡ್ಚಿ ಇರೆ ಕೆಬಿ ಬೋರ್ಡ್ ಅಂಡ ಕೆಬಿ ಕೊರೊಡ್ಚಿ ಕೆಬಿ ಬೋರ್ಚಿಂಡ ಕೊರ್ಲೆ ಚಂದ್ರಾವತಿ ಅಕ್ಕ ಇನ್ನು ತಿನ್ಪುಜೆರ್ಗೆ ಶುಕ್ರವಾರ ಅತ್ತ ತಿನ್ಪುಜೆರ್ಗೆ ಅಂಚ ಕೊರ್ಜಿಂಡ ಕಟ್ ಮಲ್ಪುಜಾರತ ಇಜ್ಜಿ ಕೊರ್ಜಿಂಡ ಕಟ್ ಮಲ್ಪುಜಿ ಕೆಬಿ ಕೊರ್ನ ಮಾತ್ರ ಕಟ್ ಮಲ್ಪುನಿ ಕೊರ್ಜಿಂಡ ದಾಯೆ ಕಟ್ ಮಲ್ಪುನಿ ರಕ್ಷಿತಕ್ಕನ ಚಿಕ್ಕಮ್ಮ ಮೀನ್ ತಿನ್ಪುಜಾರ್ಗೆ ಇರ್ ಮೀನ್ ತಿನ್ಪರ ಮಾರೆ ಶುಕ್ರವಾರ ಅವ್ ಮೀನ್ ತಿನ್ನೊಡ್ಚಿ ಎಲ್ಲೆಗ್ದಿಲ್ಲೆ ಎಲ್ಲ ಚಂದ್ರಾವತಿ ಅಕಲ ತಿನ್ಪರತೆ ನಿಕ್ಲೆ ಒಟ್ಟುಗು ತಿನ್ನರ ಆಪುಂಡು ಪಾಪೆನ್ ಚಂದ್ರಾವತಿ ಅಕ್ಕ ನಂಗೆ ಬುಡ್ದೆ ಮೀನ್ ತಿನ್ಪರ
ಬಾಳಕ್ಕ ಬಲ್ಲಂದಿತ್ತೆ ಅರೆದಿದೆ. ಆರು ಮೀನ್ ತಿನ್ಪುನ ಬುಡಿಯರಿ ಮೀನ್ ಡಕ್ಕೆಗ್ ಲಾಸ್ ಆಂಡ್ ಅಂದ್ ಮರ ಆರ್ ಮೀನ್ ತಿನ್ಪುನ ಬುಡಿಯರ್ ಡಕ್ಕೆಗ್ ಲಾಸ್ ಆಂಡ್ ಅರೆ ಒಂಜಿ ಮೀನ್ ತಿನರ ಮಾರೆ ಪತ್ ತಿನ್ಪಲೆ ಬೂತಾಯಿ ರಕ್ಷಿತಕ್ಕ ಚಂದ್ರಾವತಿ ಅಕ್ಕಗ್ ಪತ್ ತಿನ್ಪಲೆ ಬೂತಾಯಿ ತಿನ್ಪೆರೆಜ್ಜ ತುಕ್ಕ ಶುಭಕ್ಕ ಟಾಟ ಮಲ್ತೊಂದುಲ್ಲೆರ್ ಶುಭಕ್ಕ ದೂರ ಪೋಯಿನಿ ಆಡ್ ದೂರ ನಾ ಪಿದಾಡಿಯರ್ ಮಾರೆ ಟಾಟಾ ಮಲ್ತೊಂದುಲ್ಲೆರ್. ಏರ್ ಪುರ ಲೈವ್ ಉಳ್ಳಾರ್ ನಮ್ಮ ನಿವಾಸ ಚಾನೆಲ್ ಕನೆಕ್ಟ್ ಆಲ್ ಮಾರ್ರೆ ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪ್ಲೆ ಮಾತೆರ್ಲ ಲೈವ್ಡ್ ಬತ್ತಿ ಸಪೋರ್ಟ್ ಮಲ್ಪರೆ ವೀಡಿಯೋಗ್ಲ ಪೋದು ಸಪೋರ್ಟ್ ಮಲ್ಪ್ಲೆ ಮಾತೆ ಒರಿಯಕೊರಿ ಚಾನೆಲ್ ದಾಗ್ಲ ಇರ್ಲ ಇಜ್ಜಿ ಆರೋಗ್ಯ ಆರ್ನೂರು ಸುಭಾಕ ಮಾತ್ರ ಇಪ್ಪುನು ನಮ್ಮ ನಿವಾಸ ಚಾನೆಲ್ ಗ್ಲ ಕನೆಕ್ಟ್ ಆಲೆ ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪ್ಲೆ ವೀಡಿಯೋ ತೂದ್ಲ ಸಪೋರ್ಟ್ ಮನ್ಪ್ಲೆ ಲೈವ್ ಬತ್ತಿ ಸಪೋರ್ಟ್ ಮನ್ಪರೆ ಅಂಚೆನೆ ವೀಡಿಯೋ ತೂದ್ ವೀಡಿಯೋಗ್ಲ ಸಪೋರ್ಟ್ ಮಲ್ಪ್ಲೆ ಅಂಚ ಲೈಕ್ ಕೊರ್ಚಂದ ವೀಡಿಯೋಗ ಲೈಕ್ ಕೊರ್ಲೆ ಒರಿಯಕೊರಿ ಸಪೋರ್ಟ್ ಮಲ್ತೊನ್ಗ. ನಾಲ್ ಜನ ಉಳ್ಳಾರತೆ ಕಮೆಂಟ್ ಪಾಡ್ಲೆ ಏರ್ ಉಳ್ಳಾರ್ ತುಕ. ರಡ್ಡ್ ಜನ ಉಲ್ಲೆರ್. 2 ಮಂದಿ ಇದ್ದಿರಲ್ವ ಒಂದು ಕಮೆಂಟ್ ಹಾಕಿ ಯಾರಿದ್ದೀರಾ ನೋಡುವ. ಬಲೆ ಗೈಸ್ 2 ಜನ ಉಳ್ಳಾರತೆ ಕಮೆಂಟ್ ಪಾಡ್ಲೆ ಎಂಕ್ಲೆ ಸಪೋರ್ಟ್ ಮಲ್ಪ್ಲೆ ಕಮೆಂಟ್ ಪಾಡ್ಲೆ ಬನ್ನಿ ಬನ್ನಿ ಜನರೇ ಮಾತನಾಡಿ. ಪಾತೆರು ಜಿರಿ ಕೂ ಬಣ್ಣ ಇದ್ದಾಗಲೇ ಒಂಜಿ ಕೂ ಗೈಸ್ ಕು ಕು ಕೂ ಅಂಚ ಅತ್ ಎಂಕಲ್ ಅಂಚ ಅತ್ ಎಂಕುಲು ಏಪಲ ತಿನ್ಪ ಶುಕ್ರವಾರ ಮಂಗಳವಾರ ಪಂದ್ ಅತ್ ಏನಾದ್ರೂ ಮಗೆ ಮಳೆ ಪಾಡ್ಯರೆ ಏರೆಂಡ್ ಸಂಕ್ರಾಂತಿಗ್ ಅಂಚ ತಿನ್ಪುಜ ಅಂಚನಾ ಅಂಚ ಸಂಕ್ರಾಂತಿಗೆ ಮಾಲೆ ಪಾಡ್ರೆ ಐಟ್ ಬೊಕ್ಕ ತಿನರೆಜ್ಜ ಐಟ್ ಬೊಕ್ಕ ಜನವರಿ ಮಕರ ಸಂಕ್ರಾಂತಿ ಆದಾಗ ಪಿರ ಬತ್ತಿ ಬೊಕ್ಕ ತಿನರಾಂಡ್ ಅಂಚ ಓಕೆ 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 ಇತ್ತೆ ಗೊತ್ತಾಂಡ್ ಅವೆ ಅಂಚ ಅಂಚ ಇತ್ತೆ ಗೊತ್ತಾಂಡ್ ಚಂದ್ರಾವತಿ ಅಕ್ಕ ಅವೇ ಅಂಚ ತಿನ್ಪುಜಾರ್ ಓಕೆ ಓಕೆ ನಾನಾ ಅಕ್ಟೋಬರ್ ನವೆಂಬರ್ ಡಿಸೆಂಬರ್ ಜನವರಿ ಮೂಜಿ ತಿಂಗೊಲು ಇಜ್ಜಿ ಮೂಜಿ ತಿಂಗೊಲು ಅತ್ತ ಒಂಜಿ 2-6 ತಿಂಗೊಲು ಇಜ್ಜಿ ಅದೇ ಅಂಚ ಮೂಜಿ ತಿಂಗೊಲು ಚಿಕ್ಕಮ್ಮ ಮೀನ್ ತಿನ್ಪುಜೆರ್ ಮೂಜಿ ತಿಂಗೊಲು ಅತೆ ಒಂಜಿ 2-6 ತಿಂಗೊಲು ಬೊಕ್ಕ ತಿನ್ನೊಲಿ ಅತ್ತ ಅಕ್ಲು ವಾಪಸ್ ಬತ್ತಿ ಬೊಕ್ಕ ಜುಬೇದಕ್ಕ ಹಾಯ್ ಪನೊಂದುಲ್ಲೆರ್ ಹಾಯ್ ಹಾಯ್ ಜುಬೇದಕ್ಕ ಜುಬೇದಕ್ಕ ನೆಟ್ವರ್ಕ್ ಇಜ್ಜಿಗೆ ಜುಬೇದಕ್ಕನಲ್ಪ
3 ತಿಂಗಳು ಚಿಕ್ಕಮ್ಮನಿಗೆ ಮೀನಿಲ್ಲ. ಮೀನು ನೋ. ನೋ ಮೀನ್ ಓನ್ಲಿ ವೆಜ್. ಮೂಜಿ ತಿಂಗಳು ಕುಲ್ಲೋಡೆ ಮಾರೆ ಮೀನ್ ತಿನ್ನಂದೆ. ಒಂಜಿ ದಿನ 4 ದಿನ ಬನ್ನಿ ಬನ್ನಿ ಮಾತಾಡಿ ಮಾತಾಡಿ ಕಮೆಂಟ್ ಮಾಡಿ ಯಾರಿದ್ದೀರಾ 4 ಜನ ಇದ್ದೀರಾ 4 ಜನ ಉಳ್ಳರು. ಏರು ತುಕ್ಕ ಉಲ್ಲರತೆ ಒಂಜೊಂಜಿ ಕಮೆಂಟ್ ಪಡ್ದೆ ಎಂಕ್ಲೆ ಸಪೋರ್ಟ್ ಮಲ್ಪಲೆ ಬಲೆ ಗೈಸ್. ಸಪೋರ್ಟ್ ಮಲ್ಪರ ನಿಕ್ಲು ಪೋಡಿ ಹೆಚ್ಚು ಒಂಜಿ ಕಮೆಂಟ್ ಪಾಡ್ದು ಒಂಜೊಂಜಿ ಲೈಕ್ ಕೊರ್ಜರ್ ಒಂಜಿ ಲೈಕ್ ಕೊರ್ಲಿ. ಅನ್ನೆ ನಾಳೆ ಪಾಡ್ದು ಬತ್ತಿ ಬೊಕ್ಕ ಕಾರಣ ಇಲ್ಲ ಮೀದನೆ ಗಮ್ಮತ್ತು ಓ ಒಂದೇ ಜನ ಬೋಂಡ ಅಂಚನೆ ಎಂಕುಲ್ಲ ಬತ್ತುಂಡಾವ ಅಂದ್ ರಕ್ಷಿತಕ್ಕ. ಮೀನ್ ನನಗೆ ಆರ್ ಗಮ್ಮತ್ತ. ಮಾಲೆ ಪಾಡ್ದು ವಾಪಸ್ ಬತ್ತಿ ಬೊಕ ಎಂಕಲ್ಲ ಬತ್ತುಂಡಾವ ಅಂದ್ ಮೀನ್ದ ಗಮ್ಮತಿ. ಅಂಚನೆ ಬರ್ಕ ಚಂದ್ರಕನೀಲ್ ಇಲ್ಲಡೆ ಎಲ್ಲಂಜಿ ಜನವರಿಡ್. ಅಂಚ ಗೊತ್ತನಾಗ ಪೊರ್ತಾಂಡ್ ಪನೊಂದುಲ್ಲೆರ್ ಅಂದ್ ಚಂದ್ರಾತೆಕ ಎಂಕ್ಲೆಗ್ ಗೊತ್ತನಾಗ ಪೊರ್ತಾಂಡ್ ಈರ್ ಇತ್ತೆ ಪಂಡರ್ ಈರ್ ಪನ್ನಗ ಒಂತೆ ಲೇಟ್ ಆಂಡ್ ಓ ಅಂಚ. ಜಿಬೇದಕ್ಕ ಪನೊಂದುಲ್ಲೆರ್ ಎಂಕ ಆವಂದ್ ಮೀನ್ ತಿನಂದೆ ಇಪ್ಪರೆಗ ಆವಂದ್ ಅಂದೆ ಎಂಕ್ಲೆಗ್ಲ ಜಿಬೇದಕ್ಕ. ಪನ್ನಗ ಓ ಇರೆಗ್ ಆವಂದ್ ಅತೆ. ಎಂಕ್ಲೆಗ್ ಆಪುಜಿ ಎಂಕ್ಲೆಗ್ಲ ಆಪುಜಿ. ನೀನು ಕೋರಿ ಬೋಡಿ. ಎಂಕ್ಲೆಗ್ಲ ಬೋಡೆ ಒರರ ಮಾತ್ರ ದಾಂತ್ ಇಪ್ಪುನಗ ಬತ್ತಿ ಬೊಡ್ಚಿ. ಇಪ್ಪುನಗ ಬೋಡೆ ಆಪುಂಡು. ನಿಂಗೆಲ್ ಮೀನಂದುಲ ಬೋಡು ವಜ್ಜಿ ಮೀನ್ ಇಜ್ಜಿಂದ. ಬಲೆ ಬಲೆ ಪನೊಂದುಲ್ಲೆರ್ ಚಂದ್ರಾತೆಕ ಅಂದ್ ಅಂದ್ ಅಪ್ಪಗ ಬರ್ಕ ಜನವರಿಡ್. ಗಮ್ಮತ್ ಉಂಡು ಗೆತೆ ಮೀನ್ದನೆ ಗಮ್ಮತ್ ಗೆತೆ ಅಲ್ಪ ಇರ್ನ ಇಲ್ಲಡ್. ಜನ ಬರ್ಕ. ಮೀನ್ದ ಗಮ್ಮತ ಮೀನ್ ಒಂಜಿ ವೆರೈಟಿ ವೆರೈಟಿ ಮಲ್ಪೆರ ನಾನಿ. ರಕ್ಷಿತಕ್ಕ ಪನೊಂದುಲ್ಲೆರ್ ಡೈಲಿ ಮೀನ್ ತುಲೆ ಬೋಡಾಂಡ. ಲೈವ್ಡ್ ಪನ್ಪೆರ್ ಎಲ್ಲಂಜಿ ಎಂಕ್ ಮೀನ್ ಕಜಿಪ್ಪು ಪಂದ್ ಇಜ್ಜಿ ಲೈವ್ಡ್ ಅತ್ ಎಂಕ್ಲೆ ಅಡೆಗೆ ಆರ್ಪುನಿ. ಡೈರೆಕ್ಟ್ ತೂವರೆ ರಕ್ಷಿತಕ್ಕ ಅಡೆಗೆ ಬರ್ಪುನೆ ಚಂದ್ರಾತೆಕನ ಇಲ್ಲಗೆ ಬರ್ಪುನು. ಮೀನ್ದ ರಾಶಿ ಉಂಡು ಗೆತೆಲು ಮೀನ್ದ ರಾಶಿಗೆ ಬರ್ಪುನ ಯಾರು ದುಂಬೆ ಎಂಕುಲು. ಬುಕ್ಕಿಂಗ್ ಮಲ್ತಿಪ್ಪೆರ್ ಅಂದ್ ಹಾ ಮೀನ್ ಬುಕ್ಕಿಂಗ್ ಜುಬೇದಕ್ಕ ತೆಲ್ತೊಂದುಲ್ಲೆರ್ ಲೈಕ್ ಬಂಡೆರ್. ಆರ್ ನಲ್ ಪಂಡತ ನೀನ್ ಇಜ್ಜಿ ಎಂಕ್ಲೆಗ್ಲ ಆಪುಜಿ. ಹ್ಮ್ ರಕ್ಷಿತಕ್ಕ ಅಡೆಗೆ ಬರ್ಪ ಎಂಕುಲು ಲೈವ್ಡ್ ಇಜ್ಜಿ ಲೈವೇ ಬೊಡ್ಚಿ ಮೀನ್ ಇತ್ತುಂಡಾಂಡ್. ಚಂದ್ರಾತೆಕನ ಇಲ್ಲಗೆ ಬರ್ಪುನು ಲೈವ್ ಬೊಡ್ಚಿ ಲೈವ್ನ್ ಬುಡ್ಲೆ. ಮೀನೆ ತೂಪುನು ಮೀನೆ ಮೀನುಡು ವೆರೈಟಿ ವೆರೈಟಿ ಮೀನುಡು. ಹ್ಮ್ ಮೀನ್ದು ಉಪ್ಪಡ್ ಮಲ್ಪೆರ್ ಇಪ್ಪುಡಾರ್ನ. ಹ್ಮ್ ಮೀನ್ದ ಕಬಾಬುಗೆ. ಮೀನ್ದ ಕಬ್ಬಾಬು ಮೀನ್ದ ಫ್ರೈ ಮಾತ್ರ ಕಬ್ಬಾಬು. ಅವೇ ಮೀನ್ದ ಕಬಾಬು ಮೀನ್ದ ಫ್ರೈ. ಮೀನ್ದು ಉಪ್ಪಡು ಮೀನ್ದ ಕಬಾಬು ಕೋರಿದ ಫ್ರೈ ಪೂರ ಮಲ್ಪೆರಾರ್. ಮೀನ್ದ ಕಬಾಬಿಯೇ ಮೀನ್ದ ಹ್ಮ್ ಕಬಾಬ್ ಅತ್ತಿಯೇ ಮೀನ್ದು ಉಪ್ಪಡು. ಮಿನಿ ವೀಡಿಯೋ ಬತ್ತೆರ್ ಹಾಯ್ ಪನೊಂದುಲ್ಲೆರ್ ಹಾಯ್ ಮಿನಿ ವೀಡಿಯೋ ಎಂಚೊಲ್ಲಾರ್. ಮಿನಿ ವಿಡಿಯೋ ಫಸ್ಟ್ ಟೈಮ್ ಲೈವ್ಗ್ ಬತ್ತಿನಂದ್ ಒಂಜಿ ಲೈಕ್ ಕೊರ್ಲೆ ಮಿನಿ ವಿಡಿಯೋ. ಪುದರ್ ಎಂಚಿನ ಚಾನೆಲ್ ಉಂಡು ಆರ್ನ. ಅಂದೆ ಎಂಕಲ ಅಂಚನೆ ಯಾನ್ ವಾರಾಡ್ ಒಂಜಿ ರಡ್ಡ್ ಸರಿ ಮಾತ್ರ ಮಲ್ಪುನಿ. ದಾದೆ ಮೀನ ತರಕಾರಿಯ. ಚಂದ್ರಾತೆಕ ಮೀನ್ ಮಲ್ಪುನ ತರಕಾರಿ ಮಲ್ಪುನ ವಾರಡ್ ಒಂಜಿ ಸರಿ ರಡ್ಡ್ ಕೆಲವು ಸರಿ. ಜನಕ್ಕೆ ಡೈಲಿ ಅವಡತ್ತೆ ಮೀನು. ಎಂಕ್ ಡೈಲಿ ಆವಡುಂದಿಜ್ಜಿ ಎಂಕ್ ವಾರಗೊರ. ಸತೀಶನ್ನೇ ಬೈದ್ಯರ ಸತೀಶನ್ನೇ ದೂರ ಬೈದ್ಯರ್ ಕೂತಿರ್ನ ಗೊತ್ತಿಜ್ಜಾರು ಮುರಾಣಿ ಬೈದ್ಯರ್. ಪಂಡ ಲೈವ್ ಮಲ್ಪ ಬಲೆ ಎಂತ ದೂರ ಇತ್ತೆರ್ ಗೊತ್ತಿಜ್ಜಿ ತೂತೆರೆ ಎನ ಗೊತ್ತಿಜ್ಜಿ. ಸತೀಶನ್ನ ಪಂಡೆ ಅಲ್ಲ ಎತ್ತು ಪಂಡೆ. ಲೆತ್ತ ಆರ್ದು ಸತೀಶನ್ನೆ ಓಲ್ಲೆರ್ ಸತೀಶನ್ನೆ ಉಲ್ಲೇರಿ ಪಂಡೆ ಮುಲ್ಪ ಲೆತ್ತು ಪಂಡೆ ಸತೀಶನ್ನ ಲೈವ್ ಉಂಡು ಪಂಡೆ ಹಾ ಪಂಡೆರ್. ಬರುವೆರ್ ಆರ್ ಮಿಯರ ಪೋತೆರ ಅಂದ್. ಅದಿತ್ತೆರ್ ನನ ಇರ್ವೆರ್ ಮಾರ ಇರೆಗ್. ಅರೆ ಮಿಯಂದುಲ್ಲೆರ್ಗೆ ಚಂದ್ರಾತೆಕ. ಬತ್ತೆರ ಸತೀಶನ್ನೆ. ಲೈಟ್ ಹ್ಮ್
ಸತೀಶ್ ಅಣ್ಣ ಮೀಯಂದುಲ್ಲೇರ್ಗೆ ನಾ ಜನಲ್ಲ ಪಟ ಪಟ ಪಾತ ಇರ್ಲದಕ್ಕ ಮೀನು ವಾರಾಡ್ ರಡ್ಡು ಸರಿಯಾಗಿ ವಾರಾಡ್ ರಡ್ ಸರಿ ಮೀನು ಕೋರಿಜ್ಜೆ ಓಕೆ ಗುಡ್ ನೈಟ್ ಅಕ್ಕ ಅಣ್ಣ ಬಾಬು ಪನಂದುಲ್ಲೇರ್ ಜುಬೇದ್ ಅಕ್ಕ ಗುಡ್ ನೈಟ್ ಅಕ್ಕ ಓಕೆ ಇರೇಕ ಓಕೆ ಜುಬೇದ್ ಅಕ್ಕ ಐತ್ ಬರ್ತ್ ಲೈವ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಓಕೆ ಪೊಟ್ಲ ಗುಡ್ ನೈಟ್ ಕತ್ತಿ ಬಾಯ್ ಇರೇಕ ಸ್ವೀಟ್ ಬಾಯ್ ಡ್ರೀಮ್ಸ್ ಬಾಯ್ ಬಾಯ್ ಗುಡ್ ನೈಟ್ ఏమక్క బత్తిరు హాయ్ అన్న అక్క ఎంచోళ్ళారు ఎంకలు హుషారులో ఏమక్క ఏంచోళ్ళారు ఏమక్క వనసాండ దాదా స్పెషల్ బాలే దాదా అల్పి హస్బెండ్ దాదా అల్పారు ఈ దాదా అల్పారు పక్క మళ్ళీ ಅದ್ಕೆ ದಮ್ ಗಟ್ಟು ದಾಯಿ ಬಾತೀರ್ ನೀವು ನಿಧನ ಬಂಡಾರ ಇಜ್ಜೇರ ಕಮೆಂಟ್ ಹೊಡ್ತೀನಿ ವಾನಮನೆದ ಮೀ ಪಾಟಿಗೆ ಒಂದೊಂದುಲೇರು ಚಂದ್ರವತಿ ಅಕ್ಕ ಆರು ಮೀಯಂದೆ ಲೈವ್ಗೆ ಬರ್ಪಿಯರಿ ಮೀದು ಒಣದು ಅಂತದೆ ಆರು ಮೀದೆ ಲೈವ್ಗೆ ಬರ್ಪುಣ್ ಒನಸ್ ಮಲ್ತು ಪೂಜೆ ಅದು ಆರು ಭಯಂಕರ ಒಳ್ಳೆರು ಆರು ಪಕ್ಕ ಅದು ಆಪಿಜಾರ ಮೀದು ತಂಕು ವಾಂತಿರ್ಲ ಒಂಜಲ ಇಪ್ಪೇರಿ ಕೆಲವು ಬೇಗ ಮೀಪಿನಾಗ್ಲಿ ಇಪ್ಪೇರಿ ಕೆಲವು ಲೇಟ್ ಮೀಪಿನಾಗ್ಲಿ ಇಪ್ಪೇರಿ ಆರು ಮಲ್ಲ ಕೆರೆಟೆ ಮೀಪುನಿ ಚಂದ್ರವತಿ ಅಕ್ಕ ಏನ ಕೆರತ್ತ ನಾಯಿ ಕೆರೆಟ್ ಮೀಪಿನಂಡದ ಆ ರೀತಿ ಕೆರೆಟೆ ಇಪ್ಪೋಡು ಆರು ಭಯಂಕರ ಮೀ ಪಟ್ಟಿಗೆ ಯಾರನ ಅಯ್ಯೋ ದೇವ ఏమక్క పనందులేరు వనసాండ్ కజిపు వెజ్ ఎంకులు మూజి జనాల హుషారుల్లా పనందులేరు ఓకే ఓకే ఏమక్క మంచిగా ಪೂರ ಕತೆ ಆತೆ ಏಮಕ್ಕ ಕೊಡದನ ಬೇಜಾರ ಏಮಕ್ಕ ನಮೂನೆ ದಂಬು ಕಟ್ಟದು ದಾಯಿ ಆತ್ಲ ಕ್ವಶನ್ ಕೇನುಣ ವಂಚನೆ ರಕ್ಷಿತ ದಮ್ ಕಾಟದಜ್ಜಿ ದಮ್ ಕಾಟ ಸೈಪು ಜನ ದಮ್ ಕಾಟದು ಜಾವೆ ರಕ್ಷಿತ ದಮ್ ಕಟ್ಟೆಂಡ ಸೈಪೇನೆ ದಮ್ ಕಾಟದಜ್ಜಿ ಆ ದಮ್ಮು ಕಟ್ಟದು ಪಾತೇರ್ನು ಕ್ವಶನ್ ಕೇನಿ ಮಾತ್ರ ದಮ್ ಕಾಟದಜ್ಜಿ ಚಂದ್ರಾಚಕಕ್ಕೆ ಏನಂದ್ರೆ ಒಲ್ಪ ಮೀಪುನಿ ಕಡಲ್ಡ ಸುದೆಟ್ಟೆ ನಾರ್ ಕಡಲ್ಡ ಮೀಪುನಿ ಆ ರೀತಿ ಕಡಲ್ಡೆ ಉಳ್ಳೇರು ಅಂಚ ಕಡಲಡ್ದು ಮಿತ್ತು ಬರ್ನಾಗಂತೆ ಪೊರ್ತಾ ಹಾಪುಂಡು అయితే ಬರುವೇರು ಚಂದ್ರಕ್ಕ ಪೋಯೆ ಬನೊಂದುಲ್ಲೇರು ದೂರ ಕಡಲ್ ಒಂಟೆ ದಪ್ಪುಲ ಓ ಇನ್ನು ಒಂಟೆ ದಪ್ಪ ಅವು ಆರು ಮೀನಿಂದ ಎಂದೇರ ಅಂದು ಸತೀಶನೆ ನರಮ್ಮನಿ ಅವೇ ಮೀನ್ ಹತ್ತು ಪಾಪ ಮಾರೆ ಆರು ಇಜ್ಜೇರಿಂದು ಬಾರಿ ಮಕಾರ ಮಲ್ಪ ವರ್ಣಿಕಲು ಆರು ಬರಾಡಾರ ಪನ್ಪೆತ್ತೆ ಒಂಟೆ ದಪ್ಪು ಬೈಯದ ಒಂಟೆ ದಪ್ಪು ಸತೀಶನ್ನೇ ಬನ್ನಗ ಪನ್ಲೆ ಆರ್ಡ ಸತೀಶನ್ನ ನಿಮ್ಮ ಸೋಪು ಸ್ಲೋನ ಅರಸಿನ ಮತ್ತು ಚಂದನದ ಸಂತೂರ್ ಸಂತೂರ್ ಪಂದು ಪನ್ಲೆ ಅಗ್ಲೇಗ ಅವ್ವವು ಲಾಪುಜಿ ಅರಸಿನ ಲಾಪುಜಿ ಸಂತೂರ್ ಲಾಪುಜಿ ಚಂದನ ಲಾಪುಜಿ ಮಂದನ ಲಾಪುಜಿ ಆರ್ ಸೋಪೆ ಪಾಡೊಂಜೇರ್ಗೆ ಸಾಮಾನ್ಯ ಎರುವೇರಿಯ ಮತ್ತೆ ನಿತ್ತರು ಸತೀಶನ್ನಾಗ ನೆರ್ರೆ ಎತ್ತು ನಿತ್ತೇನೆ ನೆರ್ಲೆ ಯಾರು ಇಜ್ಜೇರು ಅಯ್ಯೋ ದೇವ ಬೈತೆ ಅದ ಗೊತ್ತಾ ನೀ ಚಂದ್ರ ತಕೊಂಡೇರು ಪೊಯ್ಯೆ ಬಾಡ್ದು ಉರ್ದೋಡೊಂದು ಮೀನ್ ತಿಕ್ಕಿಲಕ್ಕ ತಿಕ್ಕೋಡು ಪೊಯ್ಯದ ರಾಸಿಡೇ ಉರ್ದೋಡು ಕಡಲ್ಡು ಪೊಯ್ಯೆ ಅಂಡತ್ತೆ ಬತ್ತೆರಡ ಮಾತ್ರ ಎತ್ತೆ ಉಂಡು ಹಬ್ಬ ಹಬ್ಬ ಏನ ಪರ್ಬ ಹಬ್ಬ ಅತ್ತಿ ಪರ್ಬಯ್ಯ ಅವ ಹಬ್ಬ ಅತ್ತ ಮಾರೆ ಹಬ್ಬ ಪರ್ಬ ಬನ್ನಿ ಮಗೆ ಜೆತ್ತೇನೆ ಅಕ್ಕ ಅಂದಂದ ಮಗೆ ಜೆತ್ತೆ ಅವ ಹಬ್ಬ ಅತ್ತವ ಈ ಹಾಸೇರ್ ಬರಲ್ಲ ಯಾವ ನೋಡು ಹಬ್ಬ ಪರ್ಬ ಬನ್ನಿ ಹಬ್ಬ ಹಬ್ಬಗೆ ಹಬ್ಬ ಹಬ್ಬ ಪಾಪ ಮಾರ್ರೆ ಯಾರು ಪೊನ್ನೊಂದುಲ್ಲೇರು ಅಂದಿತ್ತೆ ಬತ್ತೆ ಅಂದ್ ಯಾರು ಪಾಪ ಆಯ್ನಟ್ಟು ಚಂದ್ರವತಕ್ಕ ಪೊಯ್ಯೆ ಬಾರ್ದು ಉದ್ದಾರ ಬನ್ನಿ ಜೋರಂಡ ಪನ್ಪೆರಾರು ಅರ್ನ ಮೈಟೇನ ಪೊಡಸುಂಡೆ
ಪೊಯ್ಯೆ ಮಾಡ್ದುರ್ದಾರ ಕಾಮಿಡಿ ವಾತ ಬರುತ್ತೆ ಚಂದ್ರಾವತಿ ಅಕ್ಕ ಕಾಮಿಡಿ ಇಲ್ಲ ಇರಲ್ಲ ಕಾಮಿಡಿ ಬೋಡು ಲೈಫ್ ಬಿಡು ಕಾಮಿಡಿ ಕಾಮಿಡಿ ಸತೀಶಣ್ಣ ಗುರ ಮಾತಿರ್ಲ ಕೂಪಾಡ್ಲೆ ಬರಡ ರಪರಪ ಆರ ಒಲ್ತು ಬರ್ಪುನು ಆರ್ ಕಡಾಡು ಮುರುಕುದು ಗುಲ್ದೇರು ಆರ್ ಬರ್ನಾಗ ಲೇಟ್ ಆವು ಇನ್ನು ಶುಕ್ರವಾರ ಅತ್ತ ಏನ ಪೂಜೆ ಉಂಟಲ್ಲ ಇಲ್ಲಾಡು ಮೀದ್ ಬರ್ನಾಗ ವೆನ್ಕೋರೋಡ್ಗೆ ಮೀದ್ ಬರ್ನಾಗ ವೆನ್ಕೋರ್ಲೆ ಪನೊಂದುಲ್ಲೆ ಇರ್ದಾತಾವ ಒಂದು ಟೊಪ್ಪಿ ಅಂದಾರ ಕಡಪುಡ್ದು ಟೊಪ್ಪಿಯ ಇಚ್ಚಿ ನನಗುತ್ತಾ ಎಂಕ್ಲಾಗಿ ನನಗುತ್ತಾ ಇದ್ದವು ಅತ್ತಿಯ ಮುಗುಡೆ ಒಂದೊಂದುಲ್ಲೆ ಮುಗುಡೆ ಆರ್ರೆ ಓ ಬಸ್ತೆರನು ಜಾಜನು ಉಂಡು ಆಯ್ತು ಬತ್ತೆಡ್ಡೈತೆ ಮುಗುಡು ಪೂರ ಅದ್ರಲ್ಲ ಉಂತಾವೇರಿತ್ತೆ ಅಂಗಿಗೆ ಅಂಗಿಗೆ ಸತೀಶನಾಗ ಅಂಗಿ ಕಡ ಬಿಡ್ತೇರಿ ಚಂದ್ರಾವತಿ ಅಕ್ಕ ಓಹೋ ಆ ಚಿಕ್ಕಮ್ಮ ಎಂಕಲ್ನ ಊರ್ದ ಲೇಡಿ ಡಾನಿ ಪನಂದಲೆ ರಕ್ಷಿತಕ್ಕ ಅಂದೆ ಓ ಯನ್ ಕಾಮಿಡಿ ವಾತಾರಂದಿತ್ತು ಮಾರ್ರೆ ಚಂದ ಮಾರ್ರೆ ಲೇಡಿ ಡಾನ್ ಆರ್ ಬೇರೆ ಗೊತ್ತು ಎಂಕ್ಲೆ ವಿಷಯನೇ ಗೊತ್ತು ಜಾತಿ ಇರ್ ಬನ್ನೇಟಂಡ್ ನನ್ನ ಜಾಸ್ತಿ ಬಾತೇರ್ನಂಡ ಎಂಕ್ಲೆ ಎಬ್ಬೂರು ಎದು ನಿನಿ ಕೈಟ್ ಮೊಬೈಲ್ ಇಸ್ದಂದು ಅಂದ್ ಮಾರ ಇರ್ ಪನ್ನೇಟಂಡ್ ಹೆಲ್ಪ್ ಮಲ್ತಿರೆಡ್ಡೆ ಜಡ್ಡೆ ಹೆಲ್ಪ್ ಮಲ್ತಾರೆ ಎಂಕ್ಲೆಗ್ ಪಂಡರತ್ತ ಪನ್ಪು ಜರ್ಡ ಪೋಡಿಗೆ ಎತ್ತು ಎಂಕ್ಲೆ ಗೊತ್ತೇ ಹೆಜ್ಜಿ ಮಾರ್ರೆ ನಾನು ಆಲ್ಡಪ ನೋಡಿ ಚಂದ್ರಾವತಿ ಅಕ್ಕಡ ಡಾನ್ ಆರ್ ಬಲೆಗೆ ಸೇರುಲರು ಲೆಜ್ಜರಿಂದ ಎದುರು ಗೊತ್ತಿರಿ ಈತ್ ಜನ ಉಳ್ಳೇರು ಮರ ಇರ್ಲೆ ಜೀವನ್ ಪೈ ಡಾನ್ ಉಳ್ಳೇರು ಡಾನ್ ಇಪ್ನ ದಾದಾ ಪೋಡಿಗೆ ಆರ್ಲ ಪನೊಂದುಲ್ಲೇರು ಆರ್ ಪಾಪಾಯೆ ಸತೀಶ್ ಅನ್ನ ಪನೊಂದುಲ್ಲೇರು ಅದಾರ ಪಾಪ ಆ ಜೋರುಂದು ಏರ್ ಪಂಡೇರು ಚಂದ್ರಾವತಿ ಅಕ್ಕ ಇರು ಡಾನ್ಗೆ ಅಂದೆ ಇರು ಊರ್ದ ಡಾನ್ಗೆ ಊರು ಮಾರೆ ಗಮ್ಮತ್ತುಲ್ಲತ್ತು ಪ್ರಕಾಶ್ ದಾಸ್ ಹಾಯ್ ಪ್ರಕಾಶ್ ಬ್ರದರ್ ಆರ್ ಫಸ್ಟ್ ಟೈಮ್ ಲೈವ್ ಜಾಯಿನ್ ಆಯ್ನಿ ಮಸ್ತ್ ಥ್ಯಾಂಕ್ಸ್ ಪ್ರಕಾಶ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೆ ಲೈಕ್ ಕೊರ್ಜನ ಒಂಜಿ ಲೈಕ್ ಕೊರ್ರೆ ಡಬಲ್ ಡಪ್ ಮನ್ಪೆ ಸ್ಪಿನ್ ಮಿತ್ತಪ್ಪನ ಲೈಕ್ ಕೊರ್ನು ಲೈವ್ ಎಂಚ ಸಪೋರ್ಟ್ ಮನ್ಪುರ ಅಂಚನೆ ವೀಡಿಯೋ ತೂದ್ಲ ಒಂಜಿ ಸಪೋರ್ಟ್ ಮನ್ಪ್ಲೆ ಅಕ್ಕ ಇರ್ ಪೂ ಮಾರುವರೆ ನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಹಾ ದಾದಾನ ಒಂಟತ್ತೇನೆ ಇಜಿಂದ ಕೇನಕ್ಕ ಲೈಕ್ ಕೊರ್ಪುಜೇರಿ ಲೈಕ್ ಒಂಜಿ ನಟ್ಟೊಡತೆ ಏಕ್ ಲಕ್ಕವಿ ಹಾಯ್ ಏನ ಲಕ್ಕವಿಯ ದಾದನ ಉಂಡು ರಕ್ಷಿತಕ್ಕ ಪನೊಂದುಲ್ಲೇರು ಚಿಕ್ಕಮ್ಮನ ಎದುರು ಉಂತರ ಪೋಡಿವೇರು ಮೂಲು ಯಾನ ಆಯ್ನೆಟ್ ಆರ್ನ ಎದುರು ಉಂತುವೆ ಒಂದೇ ಎಂಕುಲು ಪಿರಾಡುಲ್ಲವೇ ರಕ್ಷಿತಕ್ಕ ಎಂಕುಲು ಎದುರು ಬರ್ಪುಜ ಎಂಕುಲು ಪಿರಾಡುಲ್ಲವೇ ಕರಾವಳಿ ನ್ಯಾಚುರ್ ವಿಲಾಗ್ಸ್ ಹಾಯ್ ಕರಾವಳಿ ನ್ಯಾಚುರ್ ವಿಲಾಗ್ಸ್ ಎಂಕಲ್ನ ಲೈವ್ ಬತ್ನಾಯ್ಕ್ ಮಸ್ತ್ ಥ್ಯಾಂಕ್ಸ್ ಫಸ್ಟ್ ಟೈಮ್ ಲೈಕ್ ಬತ್ನ ಲೈಕ್ ಕೊರ್ಲೆ ಎಂಜಿ ಲೈಕ್ ಕೊರ್ಲೆ ಲೈಕ್ ಬತ್ನಾಯ್ಕ್ ಸ್ವಾಗತ ಕರಾವಳಿ ನ್ಯಾಚುರ್ ವಿಲಾಗ್ಸ್ ಅವರ ಚಾನೆಲ್ ಉಂಡತೆ ಲೈಕ್ ಕೊರ್ತು ಜರತಿ ಅಲೆಗ್ ದಾನೆ ಪೊಕ್ಕಡೆ ಪನ್ಪುನಿ ಪನೊಂದುಲ್ಲೇರು ಅಂದ್ರೆ ಚಂದ್ರವತಿ ಪಕ್ಕಡೆನಾ ಯಾಲ ಪನ್ಪುನ ಕೇಂಡೆ ಅಲ್ಪ ಚಂದ್ರಾವತಿ ಪಂಡ ಒಂಜಿ ಲೇಡಿ ಡಾನ್ ಉಳ್ಳೇರ್ಗೆ ಅಂದ್ ಇರೇ ನಾವು ಏನ್ ಕೇಂದಿತ್ತೆ ಮಾರ್ರೆ ಎಂಕ ಈರೊಂದು ಗೊತ್ತಿಜ್ಜಾಂಡ್ ಒಂಜೊಂಜಿ ಲೈಕ್ ಕೊರಂದಾಕ್ಲೆ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲಿ ಏರ್ ಲೈಕ್ ಪೂರ ಕೊರ್ತುಜೆರ್
ಆವು ಆವು ಚಿಕ್ಕಮ್ಮ ಆರ್ನ ಮನಸುಡು ಏತ್ ನೆರವೇರ ಮಾರ್ರೆ ದೇವೇರೇ ಪನಂದುಲ್ಲೇರ್ ರಕ್ಷಿತಕ್ಕ ಅಂದೆ ಅಂದ ನೆರ್ಪಿನತ್ತಿರ ರಡ್ಡು ಬುಡ್ವೇರ್ ಡಾನ್ ಅತ್ತ ಇರೆಗ್ ಪೋಡಿಗೆ ಇಜ್ಜಾರ್ ನತೆ ರಕ್ಷಿತಕ್ಕ ಅಲೆಗ್ ಸೊಯ ಇಜ್ಜಾಯಿ ಯಾನ್ ಅಂಚ ಇಜ್ಜಿ ಪನೊಂದುಲ್ಲೇರ್ ಚಂದ್ರವತೆ ಅಕ್ಕ ಅಂದೆ ಓಕೆ ಓಕೆ ನೆರಡ್ಚಿ ಮಾರ ಯಾರೆಗ್ ಅರಂಜಿ ಗಮ್ಮತ್ ಕಾಮಿಡಿ ಮಲ್ತ್ ನಿರೆನೊಂಜಿ ಮಿತ್ ದೀನಿ ಅರಂಜಿ ಡಾನ್ ಅಂದ್ ಈರ ಅಂದ್ ಪನ್ಲೆ ಇರ್ ಪೋಡಿಯರ್ಚಿ ಮಂಜುಷ ಅಂದೆ ಅಣ್ಣ ಕಾರ್ಲಾಡ್ ಗೊಮ್ಮಟೇಶ್ವರ ಉಲ್ಲೆ ಅತೆ ಅಂದ ಅಂದೆ ಗೊಮ್ಮಟೇಶ್ವರ ಉಳ್ಳೇರು ಇರ್ ಬೈದಾರ ಚಂದ್ರವತೆ ಕಾರ್ಲಾಗ್ ಬಲೆ ಕಾರ್ ಟೂರ್ ಮನ್ಪುಗ ಬಲೆ ಕಾರ್ಲಾಗ್ ಬೈದಾರ ಕಾರ್ಲಾಡ್ ಗಮ್ಮತ್ ಉಂಡಿ ಪ್ಲೇಸ್ ಲಾಯ್ಕ್ ಉಳ್ಳಾಯ್ಕ್ ಇಲ್ಲ ಮರದ ಬೊಸ್ ರಡ್ಡ್ ಜನ ಉಲ್ಲಾರತೆ ಪಾತೆರ್ಲೆ ತಾನೆ ಮನೆ ಪೂಜಾರ್ ಪಾತೆರ್ ಜಾರ್ ಏರಾವ್ ರಡ್ಡ್ ಜನ ಹೇಮಕ್ಕ ಪೋಯೆರ ಮಾರ್ರೆ ಹೇಮಕ್ಕ ಹೋದ್ರಂತ ಕಡಿಮೆ ಆಗ್ತಿತ್ತೆ ಬರ್ಸ ಇಜ್ಜಿ ಚಂದ್ರಾವತಿ ಅಕ್ಕ ಬರ್ಸ ಇಜ್ಜಿ ಬರ್ಸಜ್ಜಿ ಈರ್ನ ಅಂಚುಂಡ ನಿಕಲ್ನ ಅಲ್ಪ ಬರ್ಸ ಉಂಡೆ ಚಂದ್ರಾವತಿ ಅಕ್ಕ ಇಂಚಿ ಬರ್ಸ ಇಜ್ಜಿ ಇಂಚಿ ಬರ್ಸ ಕಡಿಮೆ ಆಪುನ ತೋಜುಂಡು ನಾಲ್ ಜನ ಉಳ್ಳಾರತ್ತೆ ಪಾತೆರ್ಲೆ ಚಳಿ ಶುರುವಾತ್ ಮತ್ತೆ ಅದ ಬಸ್ಸ ಬೋದು ಮಾಲೆ ಪನ ಟೈಮ್ ಅಂಚನೆ ಹಾ ಸರೋಜಕ್ಕ ಬತ್ತೇರು ಸರೋಜಕ್ಕ ಬಾರಿ ಅಪರೂಪ ಎಂಚೋಲ್ಲರ್ ಸರೋಜಕ್ಕ
ಉನಸಣ ಸರೋಜಕ್ಕ ದಾದಾ ಸ್ಪೆಷಲ್ ಇರೆಗ್ ಉಲ್ಲಾರಾಣಿಕ್ಲು ಗಟ್ಟಾಗ್ ಪೋತಾರ್ಗೆ ಪನಂದುಲ್ಲೇರ್ ಓ ಏರ್ ಬನ್ನಿ ಸರೋಜಕ್ಕ ಗಟ್ಟಾಗ ಪೋತುಜೆ ಎಂಕ್ಲು ಊರುಡೆ ಉಲ್ಲ ಇರ್ ಗಟ್ಟಾಗ ಪೋತಾರ ದಾದನ್ನ ಮಾರ್ರೆ ಲೈಕ್ ಕೊರ್ಚಾರ ಸರೋಜಕ್ಕ ಒಂಜಿ ಲೈಕ್ ಕೊರ್ಲಿ ದಾದಾ ಸ್ಪೆಷಲ್ ಸರೋಜಕ್ಕ ಸರೋಜಕ್ಕ ಬರಂದೆ ಕೆಲವು ಸಮಯಣ ಮಾರೆ ಮಸ್ತ್ ವರ್ಷಾಂಡ್ ಜನ ಇಂಗುತ್ತ ಡೈಲಿ ಬರ್ಪುಜತ್ತ ಅಂಚ ಪೂರ ತತ್ತರಿ ಬಿತ್ತರಿ ಆತುಂಡು ಜನಕುಲು ಪೂರ ಮೂಲು ಉಂಡು ಪನಂದುಲ್ಲೇರ್ ಬರ್ಸ ಅಂದೆ ಮೌಲು ಬರ್ಸ ಇರ್ನವ್ರು ಚಂದ್ರವತಿ ಅಕ್ಕ ಎಂಚಿ ಬರ್ಸ ಇಜ್ಜಿ ಬೊಕ ಸುದ್ದಿ ಇಜ್ಜಿ ಸರೋಜಕ್ಕ ಈರ್ನ ಸುದ್ದಿ ಇಜ್ಜಿ ಎಂಕುಲು ಡೈಲಿ ಲೈವ್ ಮಲ್ತ ಈರ್ ಬೈದಿನ ಇಜ್ಜಿ ಮಾರ್ರೆ ಕೋಡೆತ್ತ ಮುರಾಣಿತ್ತ ಎಂಕುಲು ಡೈಲಿ ಇಲ್ಲ ಯಾನೀರ್ ಬಾರಿ ಬ್ಯುಸಿ ಉಲ್ಲರ ದಿತ್ತೆ ಮಾರ್ರೆ ಸರೋಜಕ್ಕ ಎಂಕ್ ಕೆಪ್ಪು ಮುಪ್ಪ ಆಪುಂಡು ಈರ್ ಬತ್ತಿಜರ್ಡ ಎಂಕ್ ಮರದ್ದುಂಡು ಪನೊಂದುಲ್ಲೇರ್ ಓ ಅಂದ ವಾವುಲಿ ಓ ಮಾರ್ರೆ ಇರೆಗಾವಲಿ ಮಾರ್ರೆ ಮದದ್ದುನ ಇರೆಗ್ ಛೇ ನವಂತ್ ಒರಿಕ್ಕ್ರಲ್ಲ ಪಾತೆರ್ಯೆರೆ ಎಂಕ್ ಬಾರಿ ಬೇಜಾರಾಂಡ್ ಸರೋಜಕ್ಕ ಇರ್ ಇಂಚ ಪನರ ಬಲ್ಲ ಇತ್ತುಂಡ ಅವೇ ಅತ್ತಿ ಒಯ್ ನಿಕ್ಲಿ ಏರುಂದೆ ಗೊತ್ತು ಜೆನುವೆರ್ ನವಂದ್ ಒರಿಕಂಡ ಅಂದ್ ಮಾರ್ರೆ ಅರ್ನ ಇಲ್ಲ ಪೋಂಡಮರ ಏರುಂದೆ ಗೊತ್ತು ಜುವನ್ನವೇರ್ ನಿಕ್ಲಿ ಏರು ಐತ ಲೈವ್ ಮಲ್ದೆನ್ ಯಾನ್ ಬರ್ತುಜಿ ನಿಕ್ಲಿ ಲೈವ್ ಓ ಲೈವ್ ಬತ್ತುಜಿ ಪಂಡ ಛೇ ಎತ್ತ ಬಾರಿ ಗೋವಿಂದ ಬೇಜಾರಾಂಡ್ ಮಾರ್ರೆ ಅತಿರೆ ಕೆಪ್ಪು ಮುಪ್ಪಾಂಡ ದಾದಾಂದ್ ಗೊತ್ತುಜ್ಜಿ ಲೈಕ್ ಕೊರಿಯರ ಅವ್ ಮಾತಾದ್ ಜತೆ ಕೊರಿಯರ್ ಅತ್ತ ಓಕೆ ಥ್ಯಾಂಕ್ ಯು ಸರೋಜಕ್ಕ ಚಂದ್ರವತಿ ಅಕ್ಕಗ್ ಏನಂದುಲ್ಲೇರ್ ಇರ್ ದಾದಾ ತಿಂದೊಂದು ಉಲ್ಲಾರ ಯಾನ್ ದಾದ ತಿಂತಿಜ್ಜಿ ಯಾನ್ ದಾಲ ತಿಂತಿಜ್ಜಿ ಚಂದ್ರವತಿ ಅಕ್ಕ ಕೆಪ್ಪು ಮುಪ್ಪು ಆಂಡಿ ಪನೊಂದುಲ್ಲೇರ್ ಸರೋಜಕ್ಕ ಕೆಪ್ಪು ಮುಪ್ಪಾಂಡ್ಗೆ ಅಂದೆ ಎಂಗ್ ಗೊತ್ತಾಂಡಿರೆ ಕೆಪ್ಪು ಮುಪ್ಪಾಂಡ್ ಚಂದ್ರವತಿ ಅಕ್ಕ ಕೋಡೆ ಇತ್ತ ಚಂದ್ರವತಿ ಅಕ್ಕ ಕೋಡೆ ಇತ್ತ ಮುರಾಣಿ ಇತ್ತ ಎಂಕ್ಲೆ ಏಪಲ ಉಲ್ಲ ಲೈವ್ ಮಾತ್ರ ಇತ್ತಿಜ್ಜಿ ಕೋಡೆ ಬಾಳೆ ಹುಷಾರಿತ್ತು ಜತ ಅಂಚ ಲೈವ್ ಮಲ್ಪರೆ ಆತುಜಿ ಇಲ್ಲಾಡ್ಲಿ ಇಪ್ಪರ್ಲ ಇತ್ತಿಜ್ಜಿ ಮೂಲು ಬೊಕ ಇತ್ತೆ ಕರೆಂಟ್ ದೆಡ್ಲ ಹಾಕಿಂದ ನೆಟ್ ಲೈವ್ ಮಲ್ಪರೆನೆ ಇತ್ತಿಜಿ ಐದು ಕಂಟಿನ್ಯೂ ಆದ್ ಈರ್ ಬಂಜಿ ದಿಂಜಾನ್ ದಾದನ ತಿನೊಂದುಲ್ಲಾರ್ ಇಜ್ಜಿ ಕಿಶೋರನ ದಾಲ ತಿನೊಂದಿಜ್ಜಿ ಓಲು ಅಂದೆ ತಿನೊಂದುಲ್ಲೆನ ತಿನೊಂದುಲ್ಲೆ ಹಿರಿಯರೆನ್ ತಿನೊಂದುಲ್ಲೆರ್ ಏರೆಗ್ ಗೊತ್ತು ಬಂಜಿ ದಿಂಜಾನ್ ದಿನ ದಾದನ ತಿನೊಂದುಲ್ಲಾರ್ ಪಂಡೆರ್ ಕಿಶೋರನ್ನೆ ಬೊಕ್ಕ ಚಂದ್ರವತಿ ಅಕ್ಕಲ ಪಂಡೆರ್ ದಾಲ ತಿನೊಂದಿಜ್ಜಿ ಅಕ್ಲ ಇಂಚ ಗೆಸ್ ಮಲ್ತೆರ್ ಅಂದ್ ಮಾರ್ರೆ ಗೆಸ್ ಮಲ್ತಿನ ಕಮೆಂಟೆಡ್ ಮಲ್ಲೆ ಏರ್ ಗೆಸ್ ಮಲ್ತುದು ಇಂಚಿನ ಅಂದೆತ ಯಾನ್ ದಾಲ ಅಗ್ಗಿನಗ ಏನುಂಡೆ ಒಲೆಯಲು ಒರಿದ್ ನಗ್ಗೆನುಲ್ಲರ ಅಂದಿ ಯಾನ್ ಕಬಾಬ್ ತಿಂಡೆನ ಅಂದತೆ ಒನಸಾಂಡ್ ಕಜಿಪು ಬಟಾಟೆ ಬಟಾಣಿ ಪನೊಂದುಲ್ಲೇರ್ ಸರೋಜಕ್ಕ ಸೂಪರ್ ಓ ಬಟಾಟೆ ಬಟಾಣಿ ಎರೆಗ್ ಓ ಅಂಚ ಬೊಕ ಬಾಯಿಡ್ ಅಗ್ಗಿ ಲೆಕ್ಕ ತೋಜುಂಡು ಪನೊಂದುಲ್ಲೇರ್ ಅಂದೆ ಸರಿ ತೂಲೆಗೆ ಯಾನ್ ಅಗ್ಗಿದ್ ಅವ್ ಮೂಲು ಒಂಜಿ ನಾಯಿ ಇತ್ತುಂಡು ಅವು ಎಲೋ ಅಗ್ಗಿ ಒಂದ್ ಇತ್ತುಂಡಿ ಮೂಲೊಂಜಿ ನಾಯಿ ಉಂಡು ಮಾರ್ರೆ ಅವು ಎಲೋ ಅಗ್ಗಿ ಒಂದ್ ಇತ್ತುಂಡು ಎರ ದಕ್ಕುದೆರ್ ಅಂಗೂ ಬೂರುಂಡು ಪಂದ್ ಸುಲ್ಲು ಇರ್ನ ಅಂಗೂ ಬೂರುಂಡು ಓ ಅಂಚ ದಾಲ ಎಜ್ಜಿ ಮಾರ್ರೆ ಕಿಶೋರನ್ನೆ ಪನೊಂದುಲ್ಲೇರ್ ಚಂದ್ರವತಿ ಅಕ್ಕ ಈರ್ ಪನ್ಪರೆ ಯಾನ್ ಪನೊಡೆ ಪನೊಂದುಲ್ಲೇರ್ ಓ ಅಕಲ್ನಕಲ್ನ ಇತ್ತೆ ಕಾಂಪಿಟೇಷನ್ ಆತುಂಡು ಕಿಶೋರನ್ನೆ ಪನೊಂದುಲ್ಲೇರ್ ಚಂದ್ರವತಿ ಅಕ್ಕ ಈರ್ ಪನ್ಪರೆ ಅತಿ ಯಾನ್ ಪನೊಡೆ ಪನೊಂದುಲ್ಲೇರ್ ಬಾಯಿಡ್ ಕಪ್ಪೆ ಮೆನಿ ಉಂಡೆ ಪನೊಂದುಲ್ಲೇರ್ ರಕ್ಷಿತಕ್ಕ ಅಂದಾಂದ್ ಯಾನ್ ಕಪ್ಪೆ ತಿನ್ಪೆ
ದಾದ ತಿನ್ಪುನಿ ಪಂಡ್ದು ಆವಡಿತ್ತೆ ಪನಂದುಲ್ಲೇರು ಸರೋಜಕ್ಕ ಅಂದಿತ್ತೆ ದಾದ ಅಂದ ಆವಡಿತ್ತೆ ದಾದ ತಿನ್ಪುನಿಂದ ಆವಡಿತ್ತೆ ದಾದ ತಿನ್ಪುನಿ ಪಂಡ್ದು ಆವಡಿತ್ತೆ ಆವಡೆ ರಡ್ಡೆಡ್ದು ಒಂಜಿ ಆವಡೆ ಸರೋಜಕ್ಕ ದಾದ ತಿನ್ಪುನಿಂದ ಆವಡಿತ್ತೆ ಪಕ್ಕ ಮಲ್ಲೆ ದಾದ ತಿನ್ಪುನಿ ಮಲ್ಲೆ ಏರಾವ್ ತಿನ್ಪುನಿ ಬೇಗ ಮಲ್ಲೆ ರಡ್ಡೆಡ್ದು ಒಂಜಿ ಆವಡೆ ಸರೋಜಕ್ಕ ಏರ್ ತಿನ್ಪುನಿ ದಾದ ತಿನ್ಪುನಿಂದ ಆವಡೆ ಇತ್ತೆ ಪಕ್ಕ ಮಲ್ಲೆ ಅಪ್ಪಿಲ್ಲ ಇವರೆಲ್ಲ ಪಾಡ್ದವ್ರು ಮಾರ್ರೆ ಮೆಲ್ಲ ಬೊಬ್ಬು ಒಲ್ಲೇರು ಐನು ಜನ ಒಲ್ಲೇರು ಏರ್ಲ ಮನೆ ಪಿಜೇರು ಅಕಲ್ ತೂವರ ಬೇರೆ ಅಂದೆ ಅಕಲ್ ತೂಯರ ಅಂದು ಕಿಶೋರನೇವನಂದುಲ್ಲೇರು ಅಕ್ಕ ಮಾತ್ರ ಚಂದ್ರಾವತಿ ಅಕ್ಕ ಲೈವ್ ನಂಗ ಬಾಯ್ ಆಡೋದು ಬಿಡತ್ತ ಬಾಯಿ ದಾದಲ ಬೋರ್ಡ್ ಹಾಪುಂಡಿಯ ಪಾತೆರ್ನಾಗ ಎಲ್ಲ ಅಭ್ಯಾಸ ಉಂಟು ಬಜ್ಜೆ ಬುಲಂಡಲ್ಲ ಬಾಯಿಡ್ ಬೋರ್ಡ್ ಪಾತೆರ್ನ ಹಂಚ ಅಭ್ಯಾಸ ಉಂಡು ಇದೇ ಕಡ್ಲೆ ಬಣ್ಣ ಅಭ್ಯಾಸ ಒರಿಯದಾಗ ಒಂಜ ನಮ್ಮನಿ ಕೆಲಕ್ಲ ಚಾಕ್ಲೇಟ್ ತಿನ್ನ ಅಭ್ಯಾಸ ಸರೋಜಕ್ಕ ಪನಂದುಲ್ಲೇರು ನಿಕುಲು ರಡ್ಡು ಜನಲ ಸುಳ್ಳು ಪನ್ಪುನಿ ಕಡ್ಲೆ ಅತ್ತು ಮಾರ್ರೆ ಬೇತೆನೆ ಅವು ಪನಂದುಲ್ಲೇರು ಅವು ಬಟಾಣಿ ಸರೋಜಕ್ಕ ಕಡ್ಲೆ ಅತ್ತು ಬಟಾಣಿ ಕಡ್ಲೆ ಬಟಾಟೆ ಬಟಾಣಿ ಇದಾಗ ಬಟಾಟೆ ಅತ್ತೆ ಯಾನ್ ಮುಳ್ಳು ಬಟಾಣಿ ತಿನ್ನೋದಿಲ್ಲ ಕಡ್ಲೆ ಅತ್ತು ಚೆಕ್ಕು ಬನೋದಿಲ್ಲ ಸರೋಜಕ್ಕ ಚೆಕ್ಕತ್ತೆ ಚಕ್ಕುಲಿ ತಿನ್ನೊಂದಿತ್ತೆ ಅನ್ನು ಚಕ್ಕುಲಿ ತಿನ್ನಿ ಮಾರು ಚೆಕ್ಕತ್ತು ಚಂದ್ರಾವತಿ ಅಕ್ಕ ಪನಂದುಲ್ಲೇರು ಬಜ್ಜೆ ಪೂಲು ಆದಿಪ್ಪು ಅಂದಂದು ಈರ್ ಕರೆಕ್ಟ್ ಪಂಡಾರು ಚಂದ್ರಾವತಿ ಅಕ್ಕ ಬಜ್ಜೆ ಪೂಲು ಕರೆಕ್ಟ್ ಅವು ಆಂಡಲ ಓಕೆ ಮಲ್ಲೆಜ್ಜಿ ಪನಂದುಲ್ಲೇರು ಕಿಶೋರನ್ನೇ ಅಂದೇ ಬಜ್ಜೆ ಪೂಲಿಯೇ ಚಂದ್ರಾವತಿ ಅಕ್ಕ ಕರೆಕ್ಟ್ ಪಂಡ ಇರ್ತಲೆ ಬಜ್ಜೆ ಪೂಲು ಫಸ್ಟ್ ಪನ್ನಿಲ ಚಂದ್ರಾವತಿ ಅಕ್ಕನೆ ಇದು ದಾದನ ತಿನ್ನೊಂದುಲ್ಲಾರಂದು ಇತ್ತೆ ಆನ್ಸರ್ ಪನ್ನಿಲಾರೆ ಬಜ್ಜೆ ಪೂಲು ಒಂದು ಅಜ್ಜೆ ರಾತೆ ತಿನ್ಲೇವನಂದುಲೆ ಸರೋಜಕ್ಕ ಅಂದ್ ಸರೋಜಕ್ಕ ಅಜ್ಜೆ ರಾತೆ ಅಂಚ ತಿನ್ಪುನಿ ಅದು ಗೋಂಡು ಬಜ್ಜೆ ಎಡ್ಡೆ ಒಂಡ ಕಟುಮ್ ಕುಟುಮ್ ಕಟುಮ್ ಒಂದು ಕುಟುಮ್ ಬಜ್ಜೆ ಎಡ್ಡೆ ಆಪುಂಡು ಅಂದು ಗಟ್ಟದ ಬಜ್ಜೆ ಕಟುಮ್ ಕುಟುಮ್ ಸೌಂಡ್ ಬರ್ಪುನತೆ ಏಮಕ್ಕ ಕೂವಾಡೊಂದು ಬತ್ತೇರು ಏಮಕ್ಕ ದೂರ ಪೋಯಿನಿಯೇರು ಈ ರೆಕಾರ್ಡರ ಬತ್ತಾರತೆ ಬೊಕ ದೂರ ಪೋಯಿನಿ ಮೂಲು ಗಲಾಟೆ ಒಂದುಂಡು ಮಾಲೆ ಯಾನ್ ದಾದನ ತಿನ್ಪೇಗೆ ಏಮಕ್ಕ ಅಕ್ಲು ನೆರವಂದುಲ್ಲೇರು ಎಂಕ್ ದಾದ ಅಂದಿತ್ತೆ ಆವಡೆ ದಾದ ತಿನ್ಪುನಿಂದ ಆವಡೆ ಪನಂದುಲ್ಲೇರು ದಾದ ಅನ್ಪರೇರು ಎಡ್ಮ ಜನ ಉಲ್ಲೇರು ಕೆಬಿ ಕೊರ್ಪೆರ ದಾದ ಅನ್ ಗೊತ್ತು ಕಮೆಂಟ್ ಮಾಡ್ಲೆ ಬಜ್ಜೆ ಪೂಲು ಮಲ್ತಿನಿದಾಯೆ ಇಡಿಯ ತಿಂತೋಡು ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಓ ಇಡಿಯ ತಿಂತೋಡತೆ ಬಜ್ಜೆ ಇರ್ ಕೆರ್ರಾನೆ ತೂಪಿನಿ ಮಾರ್ರೆ ಅವು ಇಡೀ ಒಡೆ ಅಗ್ಗಿನು ಎನ್ನ ಕೂಲಿ ಎಲ್ಲಿ ಎಪ್ಪುನು ಹೇಮಕ್ಕ ಪನಂದುಲ್ಲೇರು ದಾದ ತಿಂಡಾರು ದಾದ ತಿಂಡೆನಾ ಹೇರೆ ಗೊತ್ತು ಹೇಮಕ್ಕ ಬಜ್ಜೆ ಪೂಲ್ ತಿನ್ನಿ ಬೊಕ ದಾಲ ತಿಂತುಜಿ ನನ್ನ ಆರೆಗ್ ಸುರುಡ್ದು ಬಲ್ಲೆ ಪನಂದುಲ್ಲೇರು ಸರೋಜಕ್ಕ ಓ ಕೂಡ ಸುರುಡ್ದು ಪನೋಡ ಹೇಮಕ್ಕ
ಅಂದ್ ದಾದ ತಿಂಡಾರು ಕೇಂದ್ರತ ಕೂಡ ಸುರುಡ್ದೇ ಪನೋಡು ಮಾರೆ. ಅಮ್ಮನಾತು ಸತೀಶನ್ನೇ ಮಿಯರ ಪೋತೆರ್. ಇರ್ ಬಚ್ಚಿರೆ ತಿನ್ಪಾರ ಕೆನೊಂದುಲ್ಲೇರ್ ಬಚ್ಚಿರೆ ತಿಂತಿಜಿ ಬಜ್ಜೆ ಮಾತ್ರ ತಿನ್ನಿ. ಬಚ್ಚಿರೆ ತಿನ್ಪುಜಿ. ಬಜ್ಜೆ ಪೂಲ್ ತಿನ್ನಿ. ಅವು ಗುಡ್ಕ ಹತ್ ಕಿಶೋರನ್ನ ಬಜ್ಜೆ ಪುಲ್ ಗಡ್ಕ ಆಗಿನಿ. ಅನ್ನ ಸುಳ್ಳು ಪಾತೆರ ಹೊಡ್ಚಿ ಪನೊಂದುಲ್ಲೇರ್ ಕಿಶೋರನ್ನೇ ಇಜ್ಜಿ ಬಜ್ಜೆ ಪೂಲು. ಬಜ್ಜೆ ಪುಲ್ ಹೊರರ ಅಗ್ಗೆ ಒಂದಿಪ್ಪೆ ಅಮ್ಮ ಬಚ್ಚಿರ ತಿನ್ಪೆರತೆ ಐಟ್ ಬಜ್ಜೆ ಪುಲ್ ದೆತ್ತದ ಒಂಜೊಂದು ತಿನ್ಪೆನ್. ಬಜ್ಜೆ ದಾಯೆ ತಿನ್ಪುನಿ ಖಾಲಿ ಅವನ್ ಪಕ್ಕಡೆ ಬಾಯಿಡ್ ದಾಲ ಇತ್ತುಜಿ ಅಂಚ ಬಜ್ಜೆ ತಿನ್ನಿ. ಹೇಮಕ್ಕ ಪೆತ್ತನ ಕೇನೊಂದುಲ್ಲೇರು ಪೆತ್ತ ತಿಂತಿಜ್ಜಿ. ಬೊಕ್ಕ ವಿಮಲ್ ಕೊನಪ್ಪರ್ಗೆ ಅಂಗಡಿ ಹಿಡ್ದು ವಿಮಲ್ ಇಜ್ಜಪ್ಪ. ವಿಮಲ್ ಕೊನಪ್ಪುಜ್ಜಾನಿಯ ವಿಮಲ್ ಪೂರ ತಿನ್ನರ ವಲ್ಲಿ ಮಾರ್ರೆ ಐಟ್ ಕೇಸರಿ ಉಂಡುಗೆ. ಸಿಂಪಲ್ ಬಾಯ್ ಬತ್ತೇರು ಓ ಎಪ್ಪ ಈ ಜನ ಉಂಡೋ ಪನೊಂದುಲ್ಲೇರು. ಸಿಂಪಲ್ ಬಾಯ್ ಈರು ಉಲ್ಲಾರ ಮಾರ್ರೆ ದೂರ ಪೋತಾರ ಸಿಂಪಲ್ ಬಾಯ್. ಓ ದೇವರನೆ ಈರ್ ಬರಂದೆ ಮಾರ ವರ್ಸಾಂಡ್. ಒಡೆಗ್ ರಾಪದಿನಿ ಮಾರ ಇರೇನು ಒಡೆ ರಾಪಬುನಿ ಈರೇ ಇಜ್ಜಾರ ಮಾರ ಬೊಕೇರ್ ರಾಪಬುನಿ. ಸಿಂಪಲ್ ಬಾಯ್ ಎಂಚೊಲ್ಲಾರ ಮಾರ ಒನ ಸಾಂಡೆ ದಾದಾ ಸ್ಪೆಷಲ್ ಇನಿ ಸಿಂಪಲ್ ಬಾಯ್ಗ್. ಪೆತ್ತಲೆಕ ಅಗ್ಗಿಯೊಂದೇ ಇಪ್ಪೊಡ ಇರೆಗ್ ಅಂದ್ ಅಗ್ಗಿಯೊಂದೇ ಇಪ್ಪೊಡು. ಅಗ್ಗಿಯೊಂದೆ ಇಪ್ಪೊಡು ಏಮಕ್ಕೆಂಕ್ ಅಂಚ ಅಕ್ಲ್ ದಾದ ಕೇನ್ ಅವು ತಿಂದಾರ ಉಂದು ತಿಂದಾರ ಗುಡ್ಕ ತಿಂದಾರ ಮಡ್ಕ ತಿಂದಾರ ವಿಮಲ್ ತಿಂದಾರ ಪೂರ ತಿಂದಾರ ಕೇನ್ ಬೇರ್ ಮಾರ್ರೆ. ಬಿರೇಲ್ ಕೊರಿಯರ್ ಓಕೆ ಥ್ಯಾಂಕ್ ಯು ಸಿಂಪಲ್ ಅನ್ನ. ಓಕೆ ಥ್ಯಾಂಕ್ ಯು ಲೈವ್ ಬತ್ನಾಯಕ್ ಸ್ವಾಗತ ಇರೆಗ್ ಕೆಲವು ಸಮಯ ಹಿಡ್ದು ಬೊಕ್ಕ ಬತ್ತಾರು. ಯಾನ್ ಸೌಖ್ಯ ಈರ್ ಎಂಚ ಉಲ್ಲಾರು ಎಂಕಲ್ಲ ಸೌಖ್ಯ ಸಿಂಪಲ್ ಅನ್ನ ಎಂಕಲ್ಲ ಸೌಖ್ಯ ಅಲ್ತಾಪನ್ನ ಸೌಖ್ಯ ಅಕ್ಕ ಓಲ್ ಉಲ್ಲೇರು ಅಕ್ಕ ಮೂಲೆ ಉಂಡು. ಕಿಶೋರನ್ನ ಒಲ್ಪ ಡ್ಯೂಟಿ ಪನೊಂದುಲ್ಲೇರು ಡ್ಯೂಟಿ ಉರುಡೆ ಕಿಶೋರನ್ನ ಉರುಡೆ ಬೇಜಾರ್ ಇಜ್ಜಿ ಮಕ್ಕ ಬೇಜಾರ್ ದಾಲೆಜ್ಜಿ ಕಾಮಿಡಿ ಪಾತೆರೋಡು ಅವೇ ಬೇಜಾರ್ ದಾಲೆಜ್ಜಿ ದಾಲ ಬೇಜಾರ್ ಇಜ್ಜಿ ಅಂಚ ಪನ್ನೆಕ್ ಪೆತ್ತಂದ್ ಇಜ್ಜಪ್ಪ ಮಕ್ಕ ದಾಲೆಜ್ಜಿ ಬೇಜಾರ್ ಇಜ್ಜಿ ದಾದ ಬೇಜಾರ್ ದಾಲೆಜ್ಜಿ. ನನ ಒರ್ಂಬ ಇಪ್ಪುನಿಯ ಬಿರೇಲ್ ಇಜ್ಜಿಜ್ಜಿ ಮೂಲೆ ಎಡ್ಮನೆ ಉಂಡು ಬಿರೇಲ್. ಆರ್ನ ಬಿರೇಲ್ ಅತೆ 10 ಬಿರೇಲ್ ಅಂದ್ ನನ ಒರ್ಮನೆ ಇಪ್ಪುನ ಆರ್ ಬಿರೇಲ್ ಒಂಜಿ ಕೊರಿಯರ್. ಸಿಂಪಲ್ ಅನ್ನೇ ಪನೊಂದುಲ್ಲೇರ್ ಹೇಮಕ್ಕ ಅಡ್ಡಪುರಿಯ ಪನೊಂದುಲ್ಲೇರ್ ಹೇಮಕ್ಕ ಸಿಂಪಲ್ ಅನ್ನೇ ಪನೊಂದುಲ್ಲೇರ್ ಹೇಮಕ್ಕ ಅಡ್ಡಪುರಿಯ ಪನೊಂದುಲ್ಲೇರ್. ಕಿಶೋರನ್ನೇ ಪೊಯ್ಯ ಇಜ್ಜಿ ಕಿಶೋರನ್ನ ಎಂಕ್ಲಿತ್ತ ಇಂಚನೆ ಬೇಲೆ ಓಪುನ್ ಬೇತೆಲ್ಲ ಪೂರ ಪೋಪುನೆ ಗಾರೆ ದಂದಿತ್ಯ ಐಕಂದ್ ಕಾಪರ ಇಜ್ಜಿ ಪೂರ ಓಲ್ ಪೂರ ಬೇಲೆಂಡ್ ಪೂರ ಪೋಪುನೆ ಗಾರೆದ ಬೇಲೆ ಇಜ್ಜಿತ್ತೆ. ಕಿಶೋರನ್ನ ಸೊಲ್ಮೇಲ್ ಪನೊಂದುಲ್ಲೇರು ಸಿಂಪಲ್ ಅನ್ನೇ ಕಿಶೋರನ್ನ ಇರೆಗ್ ಸೊಲ್ಮೇಲ್ ಪನೊಂದುಲ್ಲೇರು ಸಿಂಪಲ್ ಬಾಯ್. ರಮೇಶ್ ಬತ್ತೀರ ಪಡುಬಿದ್ರಿ ಪನೊಂದು ಬತ್ತೀರ. ನಮಸ್ತೆ ರಮೇಶ್ ಅನ್ನ ಪಡುಬಿದ್ರಿ ಅನ್ನ ಅಂಜಲಾಯ್ಕ್ ಕೊರ್ತೇರಿ ಇಪ್ಪುಡಾರು. ರಮೇಶ್ ಅನ್ನ ಎಂಚೊಲ್ಲಾರ ಒನಸಾಂಡ ದಾದ ಸ್ಪೆಷಲ್ ರಮೇಶ್ ಅನ್ನಗ್ ಗಮ್ಮತ್ ಪಣ್ಣಂದು ಬರ್ತೀರಿ ಪಡುಬಿದ್ರಿ ಮೂಲು ಎಂಕಲ್ನ ಇಲ್ಲಾಡು ಬೇಲೆ ಉಂಡು ಬರ್ಪರನ್ನ ಪನೊಂದುಲ್ಲೇರು. ಓಕೆ ರಕ್ಷಿತಕ್ಕ ದಾದ ಬೇಲೆ ಪನ್ಲೆ ಬರ್ಕ ಎಂಕ್ಲೆ ಮೂಲ ಬೇಲೆ ಇಜ್ಜಿ ಬರ್ಕ ದಾದ ಬೇಲೆ ಮಲ್ಲೆ ಏನನ್ನ ಸುಳ್ಳು ಪನ್ನೊಡ್ಚಿ ಏನನ್ನ ಮಂಗೆ ಅಲ್ಪೊಡ್ಚಿ ನನ್ನ. ರಮೇಶ್ ಪಡುಬಿದ್ರಿ ಹಾಯ್ ಪನೊಂದುಲ್ಲೇರು ಅಲ್ತಪ್ಪನ್ನೆ
ಸಿಂಪಲ್ ಬಾಯ್ ನಾ ಚಾನೆಲ್ ಉಂಡು ಆ ಕಾರ್ನ ಚಾನೆಲ್ ಒಂಜಿ ಕನೆಕ್ಟ್ ಆಲೆ ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪಲವೆ. ಸಿಂಪಲ್ ಬಾಯ್ ಉಂಡತೆ ಯಾರ್ನ ಚಾನೆಲ್ ಉಂಡು ಸಿಂಪಲ್ ಬಾಯ್ ಆರ್ನ ಚಾನೆಲ್ಗ್ಲ ಕನೆಕ್ಟ್ ಆಲೆ ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪಲೆ. ಆರ್ ಸಿಂಪಲ್ ಬಾಯ್ ಸೊಲ್ಮೇಲು ಬೊಕ್ಕ ವಿಶೇಷ ಪನೊಂದುಲ್ಲೆರ್ ಕಿಶೋರನ್ನೆ. ಸಿಂಪಲ್ ಅಣ್ಣೆ ಏರಿ ಯಾಕೇನೊಂದುಲ್ಲೆರ್ ಚಂದ್ರಾತೆ ಅಕ್ಕ. ಅವು ಸಿಂಪಲ್ ಡಿಪ್ನೆಗ್ ಸಿಂಪಲ್ ಬಾಯ್. ಅವು ಚಿಂಪಲ್ ಅನ್ನೆ ಅತ್ತಿ ಸಿಂಪಲ್ ಅನ್ನೆ ಅವೇ ಚಂದ್ರಾತೆ ಅಕ್ಕ. ಚಿಂಪುಲ್ ಅನ್ನೆ ಅತ್ ಸಿಂಪಲ್ ಅನ್ನೆ ಅವೇ. ರಕ್ಷಿತಾ ಅಕ್ಕ ಸೊಲ್ಮೆಲು ಪನೊಂದುಲ್ಲೆರ್ ರಕ್ಷಿತಾ ಇರೆಗ್ ಸೊಲ್ಮೆಲು ಪನೊಂದುಲ್ಲೆರ್ ಸಿಂಪಲ್ ಬಾಯ್. ಐಸ್ಗ್ ಪೈಂಟ್ ಹಾಕ್ಯಾರ ಉಂಡು ಅಂದೆ ನಿಕ್ಲೆ ಇಲ್ಲಡ ಐಸ್ಗ್ ಪೈಂಟ್ ಹಾಕ್ಯಾರ ಓಕೆ ಓಕೆ ಐಕಂಡ ಬರ್ಪೆ ಅಂಕುಲು. ಓ ಪೈಂಟ್ಲ ಆಪುಂಡು ಐಕ್ ಪೈಂಟ್ ಕೊನತ್ತಿಲ್ಲೆ. ಪೈಂಟ್ ಕೊನತ್ತಿಲ್ಲೆ ಬರ್ಪವೆ ಏಪ ಬರೋಡು ಪನ್ಲೆ ಆನಿ ಬರ್ಪ. ಹೇಮಕ್ಕ ಪನೊಂದುಲ್ಲೆರ್ ಸಿಂಪಲ್ ಬಾಯ್ ನಮಸ್ತೆ ಎಂಚ ಉಲ್ಲರನ್ನ ಪನೊಂದುಲ್ಲೆರ್ ಸಿಂಪಲ್ ಅನ್ನ. ಹೇಮಕ್ಕ ಪನೊಂದುಲ್ಲೆರ್ ನಮಸ್ತೆ ಇರ್ ಎಂಚ ಉಲ್ಲರು ಕೆನೊಂದುಲ್ಲೆರ್. ರಕ್ಷಿತಕ್ಕ ಸೊಲ್ಮೆಲು ಸಿಂಪಲ್ ಬಾಯ್ ಪನೊಂದುಲ್ಲೆರ್. ಕಿಶೋರ್ ಅನ್ನೆ ಅವು ಏರ್ ಕಲ್ತಪ್ಪನ್ನೆ ಕಲ್ತಪ್ಪನ್ನೆ ಅತ್ತಿ ಅಲ್ತಪ್ಪನ್ನೆ. ಅಯ್ಯೋ ಒರಿ ಬಂಡೆರ್ ಚಿಂಪುಲ್ ಅನ್ನೆ ಅಂದ್ ಕಿಶೋರ್ ಅನ್ನೆ ಮನ್ಪೆರ್ ಕಲ್ತಪ್ಪನ್ನೆ ಅಂದ್. ಇದು ಕಲ್ತಪ್ಪಂದು ಅಯ್ಯೋ ದೇವ್ರೆ ಇದು ಕಲ್ತಪ್ಪಂದು ಅವಿ ಅಲ್ತಪ್ಪನ್ನೆ ಪುದರೇ ಚೇಂಜ್ ಮಲ್ತಿರು ಮಾರೆ ಸಿಂಪಲ್ ಅನ್ನನ. ವಿಶೇಷ ದಾಲ ಇಜ್ಜಿ ಬುಡೆ ದಿನ ಕಿರಿಕಿರಿ ಮಾರೆ ಪನೊಂದುಲ್ಲೆರ್ ಸಿಂಪಲ್ ಅನ್ನೆ. ಅರೆ ಬುಡೆ ದಿನ ಕಿರಿಕಿರಿಗೆ ಕಿಶೋರ್ ಬ್ರೋ ಪಂಡ್ ತೆಲ್ತೊಂದುಲ್ಲೆರ್ ಸಿಂಪಲ್ ಅನ್ನೆ. ಅಲ್ತಪ್ಪನೆ ಯಾನ್ ಸೌಖ್ಯ ಹೇಮಕ್ಕ ಈರ್ ಎಂಚ ಉಲ್ಲರು ಕೇನೊಂದುಲ್ಲೆರ್ ಅಲ್ತಪ್ಪನ್ನೆ. ಕಿಶೋರ್ ಅನ್ನೆ ಐನ್ ದೆಕ್ಕುದು ಮಾತ ದಿಯರ ಪನ್ಲೆ ಅಂದ್ ಅಂದ್ ಹೇಮ ಮೇರೆ ರಕ್ಷಿತಕ್ಕ ಐಸನ್ ಪೂರ ದೆಕ್ಕುದು ದೀಲೆ ಅವೇ ಬೊಕ್ಕ ಪೈಂಟ್ ಹಾಕರ ಉಂಡತೆ. ದುಂಬುಡ್ಲ ಹಾಕಿ ದೆಕ್ಕುದಿ ಆಡು ದೆಕ್ಕುದು ದೊಂಬುಡ್ ದೀಲೆ ಅವೇ ಐಸನ್ ಬೊಕ್ಕ ಎಂಕುಲು ಬರ್ಪ ಪೈಂಟ್ ಹಾಕರ ಕಿಶೋರ್ ಅನ್ನೆಲ ಬರ್ಪೆರ್ಗೆ ಬೊಕ್ಕ ಕಲ್ತಪ್ಪನೆಲ ಬರುವೆರ್ ಅಲ್ತಪ್ಪನೆಲ. ಹೇಮಕ್ಕ ಯಾನ್ ಹುಷಾರುಲ್ಲನ್ನ ಪನೊಂದುಲ್ಲೆರ್. ಕಪ್ಪೆ ಇಜ್ಜಾಕೆ ಏನೊಂದುಲ್ಲೆರ್ ಅಲ್ತಪ್ಪನ್ನೆ ಕಪ್ಪೆ ಇಜ್ಜಿ ಅವು ಸರೋಜಕ್ಕ ಕೊನೋದು ಕಜಿಪ್ ಮಲ್ದೆರ್. ಸರೋಜಕ್ಕ ಮುಲ್ತ ಪೂರ ಕಪ್ಪೆಲೆನ್ ಕೊನೊತ್ತೆರ್ ಮಾರೆ ಪೂರ ಆಗದೆ ಕಜಿಪ್ ಮಲ್ದೆರ್ಗೆ. ಏತ್ ಪೂರ ಕಪ್ಪೆ ತಿನ್ಪರ್ ಮಾರೆ ಪನೊಂದುಲ್ಲೆರ್ ಸರೋಜಕ್ಕ. ಮಾಲುಂಡಕ್ಕೆ ಏನೊಂದುಲ್ಲೆರ್ ಹೇಮಕ್ಕ. ಹೇಮಕ್ಕ ಮಾಲುಂಡಕ್ಕೆ ಏನೊಂದುಲ್ಲೆರ್ ಮಾಲ್ದಾರ್ ಬೈಜ್ಜೆರ್. ಯಾನ್ ಅತ್ತ ಅನ್ನ ಮೇರವು ಪಂಡ ಏರವು. ಕಡಾಣಿ ಹೇಮಕ್ಕ ಯಾನ್ ಅತ್ತನ್ನ ಮೇರವು. ಅವೇರ್ ಹೇಮಕ್ಕ ಯಾನ್ ಅತ್ತನ್ನ ಮೇರವು ಪಂಡ ಎಂಕ್ಲೆ ಗೊತ್ತುಜಿ ಅವು ಏರೆಂದು. ಓ ದಪ್ಪೆಂದು ಚಂದ್ರಾತೆ ಅಕ್ಕ ಪೊಯ್ಯಗ್ ಪಿಕ್ಕಸ್ ಪಾಡ್ಯರೆ ಉಂಡಿ ಅಂದೆ. ಪೊಯ್ಯಗ್ ಪಿಕ್ಕಸ್ ಪಾಡ್ಯಲ ಉಂಡ ಐಕ್ಲ ಬರ್ಕ ದೆಕ್ಕುದು ದೀತೆ ನನ್ನ ನಿಖಿಲ್ ಪೈಂಟ್ ಹಾಕ್ಯರ ಮಾತ್ರ ಬಾ ಇಪ್ಪುನಿ ಅಂದೆ ಓಕೆ ಓಕೆ ದೊಂಬುಡು ಇಡ್ದಿಲ್ಲ ದೊಂಬುಡು ಎಲ್ಲೆ ದೊಂಬುಡ್ದಿಲ್ಲ ರಕ್ಷಿತಕ್ಕ ಅವೇ ಆರ್ದಾನೆ ಚೈನೀಸ್ಡ್ ಉಪ್ಪುನ ಸರೋಜಕ್ಕ ಪನಂದುಲ್ಲೆರ್ ಅಲ್ತಾಪನ್ನೆ ಸರೋಜಕ್ಕ ಚೀ ಪನಂದುಲ್ಲೆರ್ ಕಿಶೋರ್ ಅನ್ನೆ ಮೆರವ್ ಅಂದ್ಯ ಮೆರವ್ ಪಂಡೇರ್ ಮೇರ್ ಪಂಡ ಬಾವೇರ್ಗೆ ಕಿಶೋರನ್ನೆ ಆರ್ನ ಯಜಮಾನ್ರು ಪನಂದುಲ್ಲೆರ್ ಅವು ಗೊತ್ತಾಂಡ್ ಕಿಶೋರನ್ನ ಅಂಚಾದ್ನೆ ಕೇನಿ ಏರವು ಉಂದು ಮೇರವ್ ಪಂಡ ಏರುಂದು ಆರ್ಡ ಕೇನಿ ಗೊತ್ತಾತುಂಡು. ರಮೇಶ್ ಬ್ರದರ್ ಹಾಯ್ ರಮೇಶ್ ಅನ್ನ ಪನ್ಲೆ ಪಡುಬಿದ್ರಿ ಅನ್ನ ಪನ್ಲೆ ಹೇಮಕ್ಕ ಪನಂದುಲ್ಲೆರ್ ಹಸ್ಬೆಂಡ್ ಅಂದೆ ಗೊತ್ತಾಂಡ್ ಯಾನ್ ಪೊಕ್ಕಡ ಕೇನಿ ಅತ್ತಿ ಚಂದ್ರಾತೆ ಅಕ್ಕ ಕಲ್ತಪ್ಪ ನೆಯ್ಯಪ್ಪ ಪೂರ ಬರಡ್ ಪನಂದುಲ್ಲೆರ್ ಚಂದ್ರಾತೆ ಅಕ್ಕ ಕಲ್ತಪ್ಪ ನೆಯ್ಯಪ್ಪ ಪೂರ ಬರಡ್ ಪನಂದುಲ್ಲೆರ್ ಎಂ ಆರ್ನ ಊರು ಒಲ್ಪಯೆ ಏರ್ನ ಊರು ಕಿಶೋರನ್ನ ಏರ್ನ ಊರು
ಏರ್ನ ಊರು ಅಲ್ಪ ಕೇಂಡಾರ್ ಕಿಶೋರ್ ಅಣ್ಣ. ಅಲ್ತಾಪನ ಎನ್ನ ಊರು ಕುಡ್ಲ ಇತ್ತೆ ಇಪ್ಪುನಿ ಪಡುಬಿದ್ರಿ ಬೇಲೆಡುಲ್ಲೆ ಪನೊಂದುಲ್ಲೆರ್. ಸಿಂಪಲ್ ಬಾಯ್ ನಾನೇ ಕಿಶೋರನ್ ಆರ್ನ ಊರ್ಲ ಕುಡ್ಲ ಆರ್ ಇಪ್ಪುನ ಇತ್ತೆ ಪಡುಬಿದ್ರಿ ಬೇಲೆದಲ್ಪ ಉಲ್ಲೇರ್ ಆರ್. ಕುಡ್ಲ ಪಡುಬಿದ್ರಿಡ್. ಚಂದ್ರ ಅಕ್ಕ ದಾನೆ ಹೋಟೆಲ್ ದೀಪರ ಕೇನೊಂದುಲ್ಲೆರ್ ಆರ್ ಪಂಡೆರತ್ತ ಕಲ್ತಪ್ಪ ನೆಯ್ಯಪ್ಪ ವೆನ ಸೂಕ್ಷ್ಮನ ಅಪ್ಪ. ದಾದನ ಪಂತೇರ್ ಮಾರೆ ಸೂಕ್ಷ್ಮನ ಅಪ್ಪಗೆ ಐಕ್ ಅಲ್ತಾಪನೆ ಕೇನೊಂದುಲ್ಲೇರ್ ಚಂದ್ರಕ್ಕ ದಾನೆ ಹೋಟೆಲ್ ದೀಪರ ಕೇನೊಂದುಲ್ಲೇರ್. ಚಂದ್ರಾತಕ್ ಹೋಟೆಲ್ ಮಲ್ಪರೆರ್. ಮಗೆ ಎಂಚ ಉಲ್ಲೆ ಮಗೆ ಹುಷಾರುಲ್ಲೆ. ಮಗೆ ಹುಷಾರುಲ್ಲೆ ಅಲ್ತಾಪನ್ನ. ದಾದ ಕಜಿಪ್ ಮಲ್ತಾರ್. ಕಜಿಪು ದಾದ ಎಗ್. ಅನ್ವಿತಾ ಉಡುಪಿ ವಿಲಾಕ್ಸ್ ಲೈವ್ಗ್ ಬತ್ನೈಕ್ ಸ್ವಾಗತ ಎರೆಗ್ ಲೈವ್ ಒಂಜಿ ಲೈಕ್ ಕೊರ್ಲೆ ಇರ್ ಫಸ್ಟ್ ಟೈಮ್ ಲೈವ್ಗ್ ಬತ್ತಿನತೆ. ಅನ್ವಿತಾ ಉಡುಪಿ ವಿಲಾಕ್ಸ್. ಅಂದ್ ಬರೊಂದುಲ್ಲೆರ್ ಅಂದ ಅಂದಿರ್ ಫಸ್ಟ್ ಟೈಮ್ ಲೈವ್ಗ್ ಬತ್ತಿನಿ. ಅನ್ವಿತಾ ಉಡುಪಿ ವಿಲಾಕ್ಸ್ ಒಯ್ಟ್ಲ ತೂತುಜಿ ಮಾರೆ ಇರ್ನ ಚಾನೆಲ್. ಎಂಕಲ್ನ ಕಾರ್ಲ ಅನ್ವಿತಕ್ಕ ಎಂಕಲ್ನ ಕಾರ್ಲ ನೆಟ್ವರ್ಕ್ ಇಜ್ಜ ಎಂಕ್ಲೆಗಿಜ್ಜ ಐರೆಗಿಜ್ಜ ಉಮೇಶ್ ಅಣ್ಣ ಎಂಕ್ಲೆಗುಂಡಿಜ್ಜ ಐರೆಗಿಜ್ಜ ಗೊತ್ತುಜಿ ಎಂಕ್ಲೆಗ್ರ ನೆಟ್ವರ್ಕ್ ಕಡಿಮೆ ಮಾರೆ ಮೂಲು. ಎನ್ನ ಲೈವ್ ಇಪ್ಪುಂಡು ಅಂದೆ ಏತ್ ಕೊರ್ತುಗು ಅನ್ವಿತಕ್ಕ ಈರ್ನ ಲೈವ್ ಏತ್ ಗಂಟೆಗ್. ಎಂಕ್ಲೆಗಿಜ್ಜಿ ಪನೊಂದುಲ್ಲೆರ್ ಉಮೇಶ್ ಅಣ್ಣೆ ಅಂದೆ ನಿಕ್ಲೆಗಿಜ್ಜ ಉನಸಾಂಡ ಉಮೇಶ್ ಅಣ್ಣ ಇರ್ನ ಒನಸಾಂಡೆ ತರಕಾರಿ ಅತ್ತ ಇರೆಗ್ ಮಧ್ಯಾಹ್ನ ಇಪ್ಪುಂಡೆ ಅನ್ವಿತಕ್ಕ. ಮಧ್ಯಾಹ್ನತೆ ಹಾಯ್ ಅನ್ವಿತಾ ತಂಗಡಿ ಅಪರೂಪ ಪನೊಂದುಲ್ಲೆರ್ ಸಿಂಪಲ್ ಅಲ್ತಾಪನ್ನೆಲೆ ಅನ್ವಿತಾ ತಂಗಡಿ ಅಪರೂಪ ಪನೊಂದುಲ್ಲೆರ್ ಅನ್ವಿತಕ್ಕಗ್. ಅನಿತಕ್ಕ ಎಂಕಲ್ನ ಚಾನೆಲ್ ಕನೆಕ್ಟ್ ಆತಿ ಹಾಸ್ಟೆಲ್ ಡೇ ಒನಸ ಐರು ಒನಸ ಆದೆ ಬತ್ತಿನಿ ಉಮೇಶ್ ಅಣ್ಣ ಉಂದು ಏರ್ ಬತ್ತಿನಿ ಪನೊಂದುಲ್ಲೆರ್ ಅನ್ವಿತಕ್ಕ. ಅವು ಸಿಂಪಲ್ ಅನ್ನೇ ಬತ್ತಿನಿ. ಸಿಂಪಲ್ ಅಣ್ಣ ನಮಸ್ತೆ ಪನೊಂದುಲ್ಲೆರ್ ಅನ್ವಿತಕ್ಕ. ಬತ್ತಿನಿ ಭೂತ ಪನೊಂದುಲ್ಲೆರ್ ಅಲ್ತಾಪನ್ನೆ ತುಲೆ ಬತ್ತಿನಿ ಭೂತಾಗೆ. ಅನ್ವಿತಕ್ಕ ತೆಲ್ತೊಂದುಲ್ಲೆರ್ ಭೂತ ಬತ್ತಿನಿ ಪನ್ನಗ. ಅನಿತಕ್ಕ ಚಾನೆಲ್ಗೆ ಒಂಜಿ ವೀಡಿಯೋಗೆ ಒಂಜಿ ಕಮೆಂಟ್ ಪಾಡ್ದಿಪ್ಪುಲೆವೆ ಬೊಕ ಇರ್ನ ಚಾನೆಲ್ ತಿಕ್ಕುನ ಎಂಕ್ಲೆ ಇರೆಗ್ಲ ಸಪೋರ್ಟ್ ಮಲ್ಪುವ. ಅರೆನ ಗುರ್ತ ಉಂಡು ಪನೊಂದುಲ್ಲೆರ್ ಅಂದೆ ಅಲ್ತಾಪನ ಆರ್ನ ಗುರ್ತ ಉಂಡ ಇರೆಗ್. ಓಕೆ ಅವು ಏರಿಯೆ ಭೂತ ಕೇನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಅಲ್ಲೆ ಚಂದ್ರಾವತಿ ಅಕ್ಕಗ್ ಪೋಡಿಗೆ ಆಂಡ್ ಅವು ಏರಿಯೆ ಭೂತ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಕೇನೊಂದುಲ್ಲೆರ್ ಅವು ಏರಿಯೆ ಭೂತ ಅಂದ್. ಮುಂಕುದ ಮಿತ್ತು ಕೋಪಾರೆಗ್ ಅಂದೆ ಎರೆಗ್ ಅನ್ವಿತಕ್ಕಗ ಅಂದೆ ಅನ್ವಿತಕ್ಕ ಇರೆ ಮುಂಕುದ ಮಿತ್ತು ಕೋಪಗೆ ಎಲೆಯಾರ್ ಪನೊಂದುಲ್ಲೆರ್
ಎರೆಗಂದು ಗೊತ್ತುಜ್ಜಿ ಸಿಂಪಲ್ ಅನ್ನೇ ವಂಡೇರು ಮುಂಕುದ ಮಿತ್ತು ಕೋಪಾರೆಗಂದು ಕಡಲಿಗೆ ಪೋತು ಜರ ಸಿಂಪಲ್ ಅನ್ನ ಪನಂದುಲ್ಲೇರು ಅನ್ವಿತಕ್ಕ ಕಡಲಿಗೆ ಪೋತು ಜರ ಸಿಂಪಲ್ ಅನ್ನಕ್ಕೆ ಏನಂದುಲ್ಲೇರು ಕುದುರೆ ಮನಿ ಪಂದೆ ಕುಲ್ಲು ಪನಂದುಲ್ಲೇರು ಸಿಂಪಲ್ ಅನ್ನೆ ಕುದುರೆ ಒಂಡಿ ಮುಲ್ಲು ಕುದುರೆ ಇಜ್ಜತೆ ನಮ್ಮ ಚಿಂಪನ್ನೆ ಪೋಯಿನೆ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ನಮ್ಮ ಚಿಂಪನ್ನೆ ಪೋಯನೆ ಪನಂದುಲ್ಲೇರು ಪೋಯಿನೆ ದೂರ ಪೋಯಿನಿ ಪೋತುಜಾರು ಉಲ್ಲೇರು ಉಲ್ಲೇರು ಗ್ರೂಪ್ ದಾದ ಆಂಡ್ ಸಿಂಪಲ್ ಅನ್ನ ನುಚ್ಚು 100 ಆಂಡ್ ಅತ್ತಿ ಓ ದಾದ ಗ್ರೂಪ್ ಮಾರೆ ನುಚ್ಚು 100 ಆಯ್ನಿ ನುಚ್ಚು 100 ಪೂರ ಒಡೆಗ್ ಪೋಯೇರಿ ಏರ್ಲ ತಿಕ್ಕುಜೇರು ಒಡೆ ಪೋಯರ ಯಾಕ ಅಡಿತೇರ ಮಾರೆ ತೇರ್ಲ ಇಜ್ಜೇರು ಪೂರ ಪೋಯರ ಅಂದು ಅನುತಂಗಡಿ ನುಚ್ಚು 100 ಪನಂದುಲ್ಲೇರು ಮಿತ್ ಕೋಪ ಅತ್ತಿ ಮುಂಕುದ ಮಿತ್ ಕಣ್ಣು ಅತ್ತಿ ಪನಂದುಲ್ಲೇರು ಮುಂಕುದ ಮಿತ್ ಕೋಪ ಅತ್ತಿಯೇ ಮುಂಕುದ ಮಿತ್ ಕಣ್ಣು ಅತ್ತೆ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಅವು ಸಿಂಪಲ್ ಅನ್ನೇ ಬನ್ನಿ ಮುಂಕುದ ಮಿತ್ ಕೋಪ ಎಂದ ಅದಕ್ಕೆ ಚಂದ್ರಾವತಿ ಅಕ್ಕ ಪನಂದುಲ್ಲೇರು ಮುಂಕುದ ಮಿತ್ ಕೋಪ ಅತ್ತಿಯೇ ಮುಂಕುದ ಮಿತ್ ಕಣ್ಣು ಅತ್ತೆ ಜ್ಯೋತಿ ಅಕ್ಕ ಬತ್ತೀರ ಹಲೋ ಪನಂದ್ರೆ ಹಲೋ ಜ್ಯೋತಿ ಅಕ್ಕ ಎಂಚೋಲ್ಲಾರು ಜ್ಯೋತಿ ಅಕ್ಕ ಭಾರಿ ಅಪೂರ್ಪ ಹಾಯ್ ಜ್ಯೋತಿ ಅಕ್ಕ ಒನ ಸಾಂಡೆ ಇರ್ನ ಎಂಚೋಲ್ಲಾರು ದಾದಾ ಸ್ಪೆಷಲ್ ಜ್ಯೋತಿ ಅಕ್ಕಗೆ ಉದಯ್ ಅನಿಲ್ ಬಿಂದಾಸ್ ಸೇರ್ನ ಅಲ್ಲ ಸುದ್ದಿ ಇಜ್ಜಿ ಪನಂದುಲ್ಲೇರು ಸಿಂಪಲ್ ಅನ್ನೆ ಆಜು ಜನ ಐಡಲ್ ಉಳ್ಳೇರು ಅನ್ವಿತಾ ಉಡುಪಿ ವಿಲಾಕ್ಸ್ ಚಾನೆಲ್ ಉಂಡು ಅರೆಗ್ಲೊಂಜಿ ಕನೆಕ್ಟ್ ಅಲ್ಲೇವಿ ಜ್ಯೋತಿ ಅಕ್ಕ ಅಡ್ಡಬೂರಿಯ ಪನಂದುಲ್ಲೇರು ಅನ್ವಿತಾ ಕೆರೆ ಬ್ಲೂ ಕೊರಿಯವೇ ಅನ್ವಿತಾ ಕೈರೆ ಬ್ಲೂ ಕೊರಿಯೆ ಜ್ಯೋತಿ ಅಕ್ಕ ಅಡ್ಡಬೂರಿಯ ಪನಂದುಲ್ಲೇರು ಅಲ್ತಾಪನ್ನೆ ಅನ್ವಿತಕ್ಕ ಅನಿಲ್ ಏರು ಎಂಕ್ ಗುರ್ತ ಇಜ್ಜಿ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ವೆಜ್ ನೂಡಲ್ಸ್ಗೆ ಓ ಇರೇ ನೂಡಲ್ಸಾ ವೆಜ್ ನೂಡಲ್ಸಾ ಜ್ಯೋತಿ ಅಕ್ಕಗೆ ವೆಜ್ ನೂಡಲ್ಸ್ಗೆ ನಿಕ್ಲೇನ ಆಂಡೇವನಾಸ ಎಂಕ್ಲವನ ಸಾಂಡು ಜ್ಯೋತಿ ಅಕ್ಕ ಎಂಕ್ಲೆಗ್ ಎಗ್ ಇನಿ ಪನ್ನಿ ಮುರಾಣಿ ಒಂಜಿ ಲೈವ್ಡು ತಿಕ್ಕಿಯರು ಪನಂದುಲ್ಲೇರು ಅಲ್ತಾಪನ್ನೆ ಜ್ಯೋತಿ ಅಕ್ಕ ದಾದೆ ಸ್ಪೆಷಲ್ ಎಂಕ್ಲೆ ಎಗ್ ಪಾಪ ಮಾರೆ ಉದಯಣ್ಣನ ಸುದ್ದಿ ಇಜ್ಜಿ ಒಲ್ಪಲ ತೋಜುಜೇರು ಪನಂದುಲ್ಲೇರು ಅನ್ವಿತಕ್ಕ ತಿಕ್ಕಡ ಎಂಕ್ ಸುಜಾತ ಅಕ್ಕ ಏನ್ ಬೆತ್ತ ಎರಡ ಬಡ್ಡೆಗೆ ದಾನೆ ಬಂಡಿಜಾರಂತ ಉದಯ್ ಅಣ್ಣನ ಇನ್ಸ್ಟಾಗ್ರಾಮ್ಲ ಇಜ್ಜೇರು ಓ ಓ ಇನ್ಸ್ಟಾಗ್ರಾಮ್ಲ ಇಜ್ಜರ ಚಂದ್ರಾವತಿ ಅಕ್ಕ ಅನ್ನ ಎಂಕುಲು ಜೆಪ್ಪುನಿ ಅವೇ ಇನಿ ಕಾಂಡೆ ಲಕ್ನಗಲ ಆಜಿ ಗಂಟೆ ಓ ಅಂಚಾನೆ ಜೆಪ್ಲೆ ಓಕೆ ಓಕೆ ಚಂದ್ರಾವತಿ ಅಕ್ಕ ಈತ್ ಬರ್ತು ಲೈವ್ಗೆ ಬತ್ನಾಯ್ಕ ಮಸ್ತ್ ಟ್ಯಾಂಕ್ಸ್ ಅವೇ ಮಸ್ತ್ ಟ್ಯಾಂಕ್ಸ್ ಚಂದ್ರಾವತಿ ಅಕ್ಕ ಲೈವ್ಗೆ ಬತ್ನಾಯ್ಕ ಓಕೆ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ನಂಬರ್ ಉಂಡು ಯಾರನಕ್ಕೆ ಏನಂದುಲ್ಲೇರು ಅನ್ವಿತಾ ಅಕ್ಕ ಇನ್ಸ್ಟಾಗ್ರಾಮ್ ಏನನ್ನು ಲಗಾಡಿದೆತ್ತಾರು ಇನ್ಸ್ಟಾಗ್ರಾಮ್ ಏನನ್ನು ಲಗಾಡಿದೆತ್ತಾರು ಪನಂದುಲ್ಲೇರು ಅಲ್ತಾಪನ್ನೆ ಚಂದ್ರಾವತಿ ಅಕ್ಕ ಗುಡ್ ನೈಟ್ ಚಂದ್ರಾವತಿ ರೆಗ್ಯುಲರ್ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಉಂಡು ಬೋಡ ಪನಂದುಲ್ಲೇರು ಅಲ್ತಾಪನ್ನೆ ಅನ್ವಿತಾ ಅಕ್ಕ ಎಂಚ ಲಗಾಡಿಕೆ ಏನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಟಾಟಾ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಪೆಟ್ಟು ಇನ್ಸ್ಟಾಗ್ರಾಮ್ಡು ಬೊಡ್ಚಿಯೇ ಯಾನ್ ಕಾಲ್ ಮಲ್ಪುಜಿ ಎರೆಗ್ಲ ಪನಂದುಲ್ಲೇರು ಅನ್ವಿತಾ ಅಕ್ಕ ಈರ್ ಕಾಲ್ ಮಲ್ತಕ್ಕೆ ಏನ್ಲೇ ಪನಂದುಲ್ಲೇರು ಅನ್ವಿತಾ ಅಕ್ಕ
ಎಂಕ್ಲ ಕಾಲ್ ಮಲ್ಪುಜೆರ್ ಪನೊಂದುಲ್ಲೆರ್ ಸಿಂಪಲ್ ಅನ್ನೆ ಅಲ್ತಾಪನ್ನೆ. ಅಯ್ನ ಜನ ಐಡುಡುಲ್ಲರತ್ತೆ ಪಾತೆರ್ಲೆ. ಅನಿತಕ್ಕ ಒಂಜಿ ಕಮೆಂಟ್ ಪಾಡ್ದಿಪ್ಲೆವೆ ವೀಡಿಯೋಗೊಂಜಿ. ಬರ್ಡೇ ಗಮ್ಮತ್ತುಂಡಾ? ಓಕೆ ಮಲ್ಪುಲೆ ಕೇನ್ಲೆ ಎಂಚ ಉಲ್ಲಾರಂದ್ ಪನೊಂದುಲ್ಲೆರ್ ಅನ್ವಿತಕ್ಕ. ವಿಜಯ್ ಅಣ್ಣ ನಮಸ್ತೆ ಪನೊಂದುಲ್ಲೆರ್. ಅವ್ ವಿಜಯ್ ಅಣ್ಣ ಅತ್ ಅವ್ ಸುಜಾತಕ್ಕ ಸಿಂಪಲ್ ಅಣ್ಣ ಸುಜಾತಕ್ಕವೆ. ಎಡ್ಡೆ ಜನ ಯಾರು ಪನೊಂದುಲ್ಲೆರ್ ಅನ್ವಿತಕ್ಕ. ಜ್ಯೋತಿ ಅಕ್ಕ ಇರೆಗ್ ನೆಟ್ವರ್ಕ್ ಇಜ್ಜಿ ಪನೊಂದುಲ್ಲೆರ್. ತಿರ್ಗುಂಡು ಎನ್ಕುಲೆ ತಿರ್ಗುಜಿ ಮೂಲ್ ತಿರ್ಗುಜಿ ಜ್ಯೋತಿ ಅಕ್ಕ. ಅರೆನ್ ಪೂರ ಲಗಡಿ ದೆತ್ತಾರ್ ಪನೊಂದುಲ್ಲೆರ್ ಅನ್ವಿತಕ್ಕ. ಸಿಂಪಲ್ ಅನ್ನೆ ಅಂದಿಯೇ ಪನೊಂದುಲ್ಲೆರ್. ಊರ್ದಾಕುಲು ಲಗಡಿ ದೆತ್ತಿನಿ ಅರೆನ್ ಪನೊಂದುಲ್ಲೆರ್ ಅಲ್ತಾಪನ್ನೆ. ಸುಜಾತಕ್ಕ ದೂರ ಪೋಯರ ಆಯ್ ಪಂಡದ್. ಸುಜಾತಕ್ಕ ಉಲ್ಲರ ಸುಜಾತಕ್ಕ ಇಜ್ಜೆರ ಅಂದ್ ಮಾರ ಸುಜಾತಕ್ಕ ಪೋದ ಅಣ್ಣಂದ್. ತಿರ್ಗುಂಡು ತಿರ್ಗುಂಡೆ ಹೌದಾನೆ ತಿರ್ಗುನಿ ಮಾರ್ರೆ. ತಿರ್ಗುಂಡು ಪಿನ್ ಮಲ್ಪಲೆ ಅಣ್ಣ. ಓಕೆ ಓಕೆ. ಓಕೆ ಓಕೆ ಅನಿತಕ್ಕ ಪಿನ್ ಮಲ್ತೇವೆ. ಏರ್ ಪೂರ ಲೈವ್ ಉಳ್ಳಾರ ಅನ್ವಿತಾ ಉಡುಪಿ ವ್ಲಾಗ್ಸ್ಗ್ಲ ಕನೆಕ್ಟ್ ಆಲೆ ಬೊಕ್ಕ ಸಿಂಪಲ್ ಬಾಯ್ ಚಾನೆಲ್ಗ್ಲ ಕನೆಕ್ಟ್ ಆಲೆ ಒರಿಯಕೊರಿ ಸಪೋರ್ಟ್ ಮಲ್ಪಲೆ ಚಾನೆಲ್ ಇತ್ನಾಗ್ಲು ಕನೆಕ್ಟ್ ಆದ್ ಒಂಜೊಂಜಿ ಕಮೆಂಟ್ ಪಾಡ್ಲೆ ಇಜಿನ ತಿಕ್ಕುಜಿ ಚಾನೆಲ್ ಕಮೆಂಟ್ ಪಾಡ್ಲೆ ಒರಿಯಕೊರಿ ಸಪೋರ್ಟ್ ಮಲ್ತೊನ್ಲೆ. ಥ್ಯಾಂಕ್ಸ್ ಅಣ್ಣ. ಓಕೆ ಓಕೆ ವೆಲ್ಕಮ್. ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ ಪನೊಂದುಲ್ಲೆರ್. ಏರ್ ಪೂರ ಲೈಕ್ ಕೊಡ್ತಿಯಾರ ಒಂಜಿ ಲೈಕ್ ಕೊರ್ಲೆ. ಅಲ್ತಪ್ಪನ ಕೇನೊಂದುಲ್ಲೆರ್ ಅನು ಏಪ ಲೈವ್ ಮಲ್ಪುವರು ಕೇನೊಂದುಲ್ಲೆರ್. ಸಿಂಪಲ್ ಅಣ್ಣ ನ ಮೊನೊ ಆತುಂಡು ಅಂದೆ. ಸಿಂಪಲ್ ಅಣ್ಣ ನ ಮೊನೊ ಆತುಂಡೆ ಏಪ ಮಾರ ಯಾರು ಪಂತಿನ ಇಜ್ಜಿ. ಆರ್ ಸಿಂಪಲ್ ಅನ್ನೆ ಬರಂದಂಡತ್ತೆ ವರ್ಷ ಕರಿಯುಂಡು ಲೈವ್ಗ್ ಬರಂದೆ. ಆರ್ ದೂರ ಪೋದಿತ್ತೆರ ದಾದ ಅಂದೆ ಗೊತ್ತುಜಿ ಸಿಂಪಲ್ ಅನ್ನನ. ಹೇಮಕ್ಕ ಹಾಯ್ ಹಾಯ್ ಹೇಮಕ್ಕ ಪನ್ಲೆ ಮಲ್ಲೆ ಪಾತೆರ್ಲೆ ಹೇಮಕ್ಕ. ಎನ್ನ ಮೊನೊ ಆನಾಗ ಮಸನದ ಕೈತಲ್ ಇಪ್ಪೆ ಪನೊಂದುಲ್ಲೆರ್ ಸಿಂಪಲ್ ಅನ್ನೆ. ಓ ಸಿಂಪಲ್ ಅಣ್ಣ ಆತು ದೂರ ಪೋಯಾರೇರ್ ಅಂಚಿ ಬೋರ್ಚವೆ ಮಸನದ ಕೈತಲ್ ಪೋಡ್ಚವೆ. ಇದಾಯ್ ಪೊಕ್ಕಡೆ ಮಸನದ ಕೈತಲ್ ಪೋಪುನು ಇಜ್ಜೆ ಪನೊಂದುಲ್ಲೆರ್ ಸಿಂಪಲ್ ಅನ್ನೆ ಇಜ್ಜೆ. ಮೊನೊ ಅದು ಡಾಲರ್ ಬರೊಂದು ಉಂಡುಗೆ. ಓ ಅಂದ ಚಾನ್ಸ್ ಮಾರ್ಯಾರ್ನ ಆತು ಬೇಗ ಮೊನೊ ಆಂಡಾರ್ನ. ಅನುನ ಮೊನೊ ಆತೀನಿ ಅಂದೆ ಅನು ಅಕ್ಕ ಇರ್ನ ಮೊನೊ ಆತುಂಡೆ. ಅನು ಅಕ್ಕನ ಚಾನೆಲ್ ಎಂಕ್ಲೆ ತಿಕ್ಕುದಿಜ್ಜಿ ಮಾರೆ ಎಂಕ್ಲೆ ನಾರ್ನ ಚಾನೆಲ್ ತೂತುಜಿ ಯಾರ್ ಇತ್ತೇನೆ ಲೈವ್ಗ್ ಬತ್ತಿನತೆ ನನ ತೂವಡಾತೆ ಯಾರ್ನ ಚಾನೆಲ್. ನನ ತೂವೊಡು ಚಾನೆಲ್. ಎನ್ನ ಲೈವ್ಗ್ ಒಂಜಿ ಪುರಿ ಬರ್ಪುಜಿ ಪನೊಂದುಲ್ಲೆರ್ ಅನ್ವಿತಕ್ಕ ಅಂದೆ. ಇರ್ ಏತ್ ಬರ್ತುಲೆ ಇರ್ ಲೈವ್ ಮಧ್ಯಾಹ್ನ ಮಲ್ಪುನತೆ. ಡಾಲರ್ ಬರೊಂದು ಉಂಡು ಬಲೆ ಕಾಸು ಕೊರ್ಪೆ ಪನೊಂದುಲ್ಲೆರ್ ಅಲ್ತಾಪನ್ನೆ. ಒಂದುಗೆ ಅಂಚಂಡ ಪೋಂಡಾವಲ್ದು ಅಲ್ತಾಪನ ನಡಿ ಕಾಸು ಕೊರ್ಪೆ ಆಂಡೆರಾರ್. ಕಮೆಂಟ್ ಮಲ್ತೆ ವೀಡಿಯೋಗನ್ನ. ಓಕೆ ಓಕೆ ಥ್ಯಾಂಕ್ ಯು ಅನ್ವಿತಕ್ಕವೆ ಇರೆಗ್ಲ ಬೊಕ್ಕ ಸಪೋರ್ಟ್ ಮಲ್ಪ. ಓಕೆ ಲೈವ್ಗ್ ಫಸ್ಟ್ ಟೈಮ್ ಬತ್ತಾರ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್. ಯಾನ್ ಬರ್ಪೆ ಪುರಿ ಆದ್ ಪನೊಂದುಲ್ಲೆರ್ ಸಿಂಪಲ್ ಅನ್ನೆ.
ಓಲೆ ಪುರಿಯಾದ್ ಬರ್ಪೇರಿಗೆ ಸಿಂಪಲ್ ಅನ್ನೆ ಒಂಜಿ ಪುರಿಲ ಬರ್ಪುಜಿ ಬಂಡರತ್ತ ಅನ್ವಿತಕ್ಕ ಆರ್ ಪುರಿಯಾದ್ ಬರ್ಪೇರಿಗೆ ಅಲ್ತಾಪನ್ನೆ. ಅನು ಟೈಮ್ ಪನ್ಲೆ ಪನೊಂದುಲ್ಲೇರ್ ಅನು ಟೈಮ್ ಪನ್ಲೆ ಪನೊಂದುಲ್ಲೇರ್ ಅಲ್ತಪ್ಪನ್ನೆ ಈರ್ ಕಡಲ್ಗ್ ಪೋಲೆ ಪನೊಂದುಲ್ಲೇರ್ ಅನ್ವಿತಕ್ಕ ಕಡಲ್ಗ್ ಪೋಡ್ಗೆ ಅಲ್ತಪ್ಪನೆ ಕಡಲ್ಗ್ ಪೋಡ್ಗೆ ಎತ್ತ ಪೋಲೆ ಕಡಲ್ಗ್ ಮೀನ್ ವತ್ತಾರ ಬೊಕ ಎಲ್ಲೆ ಬರ್ನ ಮೀನ್ ಬತ್ತಂದ್ ಬಲ್ಲಿ ಯಾನು ಮ್ಯೂಟ್ ಲೈವ್ ಮಲ್ಪುನ ಇರು ಓ ಅಂಚ ಕಡಲಡ್ದ್ ಪಿರ ಬತ್ತೆ ಪನೊಂದುಲ್ಲೇರ್ ಅಲ್ತಪನ್ನೆ ಕಡಲಡ್ದ್ ಪಿರ ಬತ್ತೆರ್ ಇಲ್ಲಡ್ ನೆರ್ಪೇರ್ ಅಂಚ ಮ್ಯೂಟ್ ಲೈವ್ ಮಲ್ಪುನಿಗೆರ್ ಓ ಅಂಚ ಉಲ್ಲಾಲ ಕಡಲ್ ಮ್ಯೂಟ್ ಲೈವ್ ಎರೆಗ್ ಕೆಪ್ಪಿನಕ್ಲೆಗ ಪನೊಂದುಲ್ಲೇರ್ ಅಲ್ತಪನ್ನೆ ಕೆಪ್ಪಿನಕ್ಲೆಗ ಮ್ಯೂಟ್ ಲೈವ್ ಮಲ್ಪುನು ಪನೊಂದುಲ್ಲೇರ್. ನಾಲ್ ಜನ ಐಡುಡು ಉಲ್ಲಾರ್ ಕಮೆಂಟ್ ಮಲ್ಪ್ಲೆ ಪಾತೆರ್ಲೆ. ಎನ್ನ ಮಾನ ಹರಾಜಿ ಮಲ್ಪುವೆರ್ ಅನು ಪನೊಂದುಲ್ಲೇರ್ ಓ ಇಜ್ಜಪ್ಪ ಇಜ್ಜಿ ಅಲ್ತಪನ ಅಂಚದಾಲ ಮಲ್ಪುಜೆರ್ ಅವೆ. ಓ ರಾಜನ್ನೆ ಬತ್ತೆರ್ ರಾಜ್ ಬಂಗೇರ ಬತ್ತೆರ್ ಉರ್ಲು ಮೀನ್ ದೀತರ ಉರ್ಲು ದಿವರ ಈರೆ ಇಜ್ಜರತೆ ರಾಜ್ ಬಂಗೇರ್ ಈರ್ ಬರಂದೆ ಒಡೆ ಉರ್ಲು ದೀಪುನಿ ಈರ್ ಆಣಿ ಬತ್ ಉರ್ಲು ದೀಕ ಬಂಡಾರ ಮರ ಐಡ್ದು ಬೊಕ ಇಜ್ಜಾರ್ ಇರ್ನ ಪತ್ಯನೆ ಇಜ್ಜಿ ರಾಜ್ ಬಂಗೇರ್ ಬ್ರದರ್ನ ಉರ್ಲು ದೀತುನೆ ಇಜ್ಜಿ ಬೊಕ ಉರ್ಲುದ ನೆನ್ಪೆ ಇಜ್ಜಿಯೆ ಈರ್ ಬರಂದೆ ಅನ್ವಿತಕ್ಕ ಎಲ್ತೊಂದುಲ್ಲೇರ್ ಸಿಂಪಲ್ ಅನ್ನೆ ಪಿನ್ ಐಡಿಗ್ ಸಪೋರ್ಟ್ ಮಲ್ಪ್ಲೆ ಪನೊಂದುಲ್ಲೇರ್ ಪನೊಂದುಲ್ಲೇರ್ ಅನ್ವಿತಕ್ಕ ಹಾಯ್ ಪನೊಂದುಲ್ಲೇರ್ ಸಿಂಪಲ್ ಅನ್ನೆ ಪ್ಲೀಸ್ ಸಪೋರ್ಟ್ ಟು ಮೈ ಸಿಸ್ ಪನೊಂದುಲ್ಲೇರ್ ಅಂದ 4 ಜನ ಐಡುಡು ಉಲ್ಲಾರತೆ ಏರ್ ಪೂರ ಚಾನೆಲ್ ಲೈವ್ಗ್ ಬೈದಾರ್ ಪೂರ ಜನ ಸಪೋರ್ಟ್ ಮಲ್ಪ್ಲೆ ಅನ್ವಿತಾ ಉಡುಪಿ ವ್ಲಾಗ್ಸ್ಗ್ಲ ಕನೆಕ್ಟ್ ಆಲೆ ಸಿಂಪಲ್ ಬಾಯ್ ಕನೆಕ್ಟ್ ಆಲೆ ಪನ್ಲೆ ಸಿಂಪಲ್ ಅನ್ನ ಸಪೋರ್ಟ್ ಮಲ್ಪರೆ ಪನೊಂದುಲ್ಲೇರ್. ಒಂಜಿ ದಿನ ದೀಕ ಈರ್ ಉಲ್ಲಾರತ್ತ ಪನೊಂದುಲ್ಲೇರ್ ರಾಜ್ ಬಂಗೇರ್ ಅಂದ್ ಈರ್ ಆನಿ ಪಂಡರ ಐಡ್ದೊಕ್ಕ ಈರ್ ಇಜ್ಜರೆ ರಾಜ್ ಬಂಗೇರ್ರೆ ರಾಜ್ ಬ್ರದರ್ ಈರ್ ಇಜ್ಜರೆ ಬೊಕ ಉರ್ಲು ದಿವರ ಬೊಕ ಏರ್ಲ ಇಜ್ಜಿ ಬೊಕ ಯಾನ್ ಎಂಚ ಅಲ್ಪುನು ದಾದ ಅಲ್ಪುನು ಪಿನ್ ಐಡಿಗೆ ಸಪೋರ್ಟ್ ಮಾಡಿ ಹೌದೌದು ಪಿನ್ ಐಡಿಗೆ ಸಪೋರ್ಟ್ ಮಾಡಿ. ಯಾನ್ ಜೆಪ್ಪೆ ಪನೊಂದುಲ್ಲೇರ್ ಅನ್ವಿತಕ್ಕ ನಿದ್ರೆ ಬರ್ಪುಂಡು ಅನ್ನ ಓಕೆ ಅನ್ವಿತಕ್ಕ ಐತ ಪುರ್ತು ಲೈವ್ಗ್ ಬತ್ತಿನೈಕ್ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಎಲ್ಲೆಲ ಲೈವ್ಗ್ ಬತ್ ಸಪೋರ್ಟ್ ಮಲ್ಪ್ಲೆ ಬಾಯ್ ಲೈಕ್ ಮತ್ತಂಗೆ ಮಸ್ತ್ ಟ್ಯಾಂಕ್ಸ್ ಓಕೆ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಅನ್ವಿತಾ ಅಕ್ಕ ಬಾಯ್ ದಾನೆ ಬೇಗ ಪನೊಂದುಲ್ಲೇರ್ ಬಾಯ್ ಸಿಂಪಲ್ ಅನ್ನ ಪನೊಂದುಲ್ಲೇರ್ ಅನ್ವಿತಕ್ಕ ಓಕೆ ತಂಗಡಿ ಗುಡ್ ನೈಟ್ ಪನೊಂದುಲ್ಲೇರ್ ಅಲ್ತಪ್ಪನ್ನೆ 10 ಆಂಡ್ ಬೇಗದಾದ ಅಂದ್ ನನ ಯಾನ್ಲ ಲೈವ್ ಎಂಡ್ ಮಲ್ಪುನು 10 ಆಂಡ್ ಎನ್ನಲ ಲೈವ್ ಎಂಡ್ ಮಲ್ಪುನ ಟೈಮ್ ಆಂಡ್ ಯಾನ್ಲ ನನ್ನ ಲೈವ್ ಎಂಡ್ ಮಲ್ಪುನು. ಕನಟ್ ಬೂತ ಬರಡ್ ಪನೊಂದುಲ್ಲೇರ್ ಅಲ್ತಪನ್ನೆ ಕನಟ್ ಬೂತ ಬರಡ್ ಪನೊಂದುಲ್ಲೇರ್ ಅನ್ವಿತಕ್ಕಗ್ ಅಂದಂದು ಕನಟ್ ಬೂತ ಬರಡ್ ರಾಜ್ ಬಂಗೇರ್ಲ ಗುಡ್ ನೈಟ್ ಬ್ರೋ ಪನೊಂದುಲ್ಲೇರ್ ಓಕೆ ರಾಜ್ ಬ್ರದರ್ ಲೈಕ್ ಕೊರಿಯರತೆ ಲೈವ್ಗ್ ಬತ್ತರತ್ತ ಮಸ್ತ್ ಟ್ಯಾಂಕ್ಸ್ ರಾಜ್ ಬ್ರದರ್ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಓಕೆ ಈತ್ ಬೇಗ ದಾನೆ ಎಂಡ್ ಮಲ್ಪುನಿ
ಇಜ್ಜಿ ಅಮ್ಮಕ್ಕ 10 ಗಂಟೆಗೆ ಏಪಲೆಂಡು ಮಲ್ಪಿನಿ ಬೇಗದಲ್ಲ ಇಜ್ಜಿ ಗಂಟೆ 10 ಆಂಡತ್ತೆ ಬೊಕ್ಕ ಲೇಟ್ ಆಪುಂಡು ಮಸ್ತ್. ಓಕೆ ಬಾಯ್ ಗುಡ್ ನೈಟ್ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಓಕೆ ಓಕೆ ಜ್ಯೋತಿ ಅಕ್ಕ ಲೈಕ್ ಬತ್ತು ಸಪೋರ್ಟ್ ಮಲ್ತನಾಗ ಮಸ್ತ್ ಥ್ಯಾಂಕ್ಸ್ ಜ್ಯೋತಿ ಅಕ್ಕ. ಇರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್. ಏಮಕ್ಕ ಬೇಗ ಅಂಡೆ ಇರ್ ಕಮೆಂಟ್ ಪಾಡೊಂದು ಇತ್ತಡ ಇಪ್ಪಡು ಲೈವ್ ಓಪನ್ ಇಪ್ಪಡು ಪಾತೆರೊಂದು ಇಪ್ಪುಗ ಬೊಕ್ಕ ಏರ್ಲ ಇಪ್ಪುಜಿ ಎಂಕ್ ಮುರ ನಿದ್ರೆ ಒಯ್ದುನು ಮಾರೆ ಮುಲ್ಪನೆ ಬೊಕ್ಕ ರಪ್ಪ ಎಚ್ಚರಿಕೆ ಬೊಕ್ಕ ಲಕೊಂದು ಪೋಯ ಸೀದಾ ಅನಿತಕ್ಕ ಪೋಯರ ಅಂದು